ಹೆಲೋ. ಯಾವಾಗಲೂ ಟೈಮ್ ಕರೆಕ್ಟೇ ಇರೋದಿಲ್ಲ ಬರೋದು ಲೈವಿಗೆ. ಏನು ಸಹ ಬರಲಿಲ್ವಾ ನೋಟಿಫಿಕೇಶನ್? ನನಗೆ ಬರಲಿಲ್ಲ. ಹ್ಯಾಂಗ್ ಆಗ್ತಾ ಉಂಟಾ ಅಂತ. ಯಾರ್ದು ಕಾಲ್ ಬಂತು. ಹಲೋ ಕನ್ನಡ ಮೂವಿ ಸಾಂಗ್. ಹಲೋ ಹಾಯ್ ಜೀವಿತಾ. ಎಲ್ಲ ಬೇಗ ಬೇಗ ಬನ್ನಿ. ಲ್ಯಾನ್ಸ್ ಡಿಸೋಜಾ ಹಲೋ. ಫಾಸ್ಟ್ ಬನ್ನಿ. ಪ್ರತಿ ಸಲ ಕೂಡ ಅಷ್ಟೇ, ಲೈವಿಗೆ ಬರುವಾಗ ಟೈಮೇ ಕರೆಕ್ಟ್ ಇರಲಿಕ್ಕಿಲ್ಲ ನಂದು. 2 ಗಂಟೆ ಆಯ್ತು. ಈಗ ಕೆಲವರು ಊಟ ಎಲ್ಲ ಮಾಡಿ ಚೆಂದ ನಿದ್ದೆ ಮಾಡ್ಬೋದು. ಯಾನು ಯಾನಿಜ್ಜಿ ಈರ್ ಪೊಕ್ಕಡೆ ಪೋಲೆ ಪೊಕ್ಕಡೆ ಸರ್ ಬಂತೇರು ತುಂಬೆ ಇರೇ ಬಾರಿ ಕುಸಿಟುಲ್ಲಾರು ಆತಾ ಆ ಹಲೋ ಹಾಯ್ ಅಕ್ಕ, ಹೌ ಆರ್ ಯು? ವನಸ್ ಆಂಡೆ ವನಸ್ ಜ್ಯೂಸ್ ಬರ್ನಿ ವನಸ್ ಆತಿಜಿ ಟಿಫಿನ್ ಕಂತಿಜಾನ. ಜಯಲಕ್ಷ್ಮಿ ಹಲೋ. ಚಂದು ಫಿಶ್ ಹಲೋ. ಲೈವಲ್ಲಿ ಇದ್ದೇನಾ? ನಿಮ್ಮ ಸಾಂಗ್ ಹೇಳಿ ನಿಮ್ಮ ಪ್ರತಿಭೆಗೆ. ಇಲ್ಲಿ ಕಿಶನ್ ಸಾಂಗ್ ಹೇಳ್ತಿದ್ದಾನೆ ಜೋರದು ಸಹ. ನಮಗೆ ಎಂಟರ್ಟೈನ್ಮೆಂಟಿಗೆ ಇಲ್ಲಿ ಯಾವುದೇ ಕೊರತೆ ಇಲ್ಲ. ಯಾಕೆ ಗೊತ್ತುಂಟಾ, ಇಲ್ಲಿ ಸಾಂಗ್ ಹೇಳ್ತಾನೆ ಇರ್ತಾರೆ. ಎಂತೆಂಥ ಸಾಂಗ್ ಗೊತ್ತುಂಟ, ಎಂತೆಂಥ ಪ್ರತಿಭೆಗಳಿಲ್ಲಿ ಇದ್ದಾವೆ ಗೊತ್ತಾ. ದಿವ್ಯಾ ಹಲೋ. ಪ್ರಶಾಂತ್ ಪದ್ಮುಂಜ ಹಲೋ. ಜೀವಿತಾ ಡಯಟ್ ಡಯಟ್ ಖಾಲಿ ಅವಲ ಸಕ್ಕರದಜ್ಜಿ ಬೆಲ್ಲದ ಎಳ್ಳು ಜ್ಯೂಸ್ ಪರ್ದು ಬರ್ತೀನಿ. ಅಂದು ಮಾರೆ ಒರಾನೆ KG ಜಾಸ್ತಿ ಆಯ್ನ ಬೆಚ್ಚಾಡು ಲೈಕ್ ಪೂರ ಪುಡ್ತೆ ತಿಂಪುನ. ಸಿಂಗರ್ ಕಿಶನ್ ಹೌದು, ಸಿಂಗರ್ ಕಿಶನ್ ದಾದ ಕುಚನ್ ಮಾರೆ ನಾನು ವನಂಚೆನ್ ವನಸಾಂಡೆ ವನಸಾತಿಜಿ ಆತು ವನಸಾತಿಜಿ ಜ್ಯೂಸ್ ಪರಿಯೆ ಅವೇ ವನಸಿನಿ. ಜೀವಿತಾ ಜೀವಿತಗ್ಲೆಂಕಲ ಕಾಂಪಿಟೇಷನ್ ಫಸ್ಟ್ ವೆಯ್ಟ್ ಲಾಸ್ ಆಗುನೇನು. ಓಕೆನಾ ಜೀವಿತಾ? ಕಜಿಪ್ಪು ಅವೇ ಕಜಿಪ್ಪು ದಾಲ ಇಜ್ಜಿ ಜ್ಯೂಸ್ ಬರ್ನಿ ವನಸ್ ಮಲ್ತಿಜಿ. ಲೋಹಿತ್ ನಾಯ್ಕ ಹಲೋ. ಆ್ಯಕ್ಚುಲಿ ದಾಲ ಇಜ್ಜಂಡಿ ಇಲ್ಲಲು ವಣಸ್ ಚಾ ತಿಂಡಿ ದಾಲ ಇಜ್ಜಂಡು ಅಂಚ ದಾಲ ಕನಸ್ಜಿ ಟಿಫಿನ್ಗೆ ಅಂಚ ಅದು ಜ್ಯೂಸ್ ಬರ್ನಿ ಆತೆ. ಓ ಕವಿತಾ ಲವ್ ಅನ್ನ ಕಂಡರೆಡೆ ಕೇನು ಅನ್ಪಾವ ಕೊಂಚ ಉಲ್ಲ ಲೈವ್ ಬತ್ತಂಡ ಸುರು ಮನ್ಪ ಇಕ್ಕೆ ನೆರ್ದು ಸಾಕಾತು. ಒಂದು ದಿನ ಅಂಡಲ ಖುಷಿ ಟಿಪ್ಪುಗ ಪಡ್ನಿ ನೀ ನೆರ್ಪುನ ಸೀನ್ ಇಜ್ಜಿ ಇನ್ನು ಕಾರಿ ಪಾತೆರ್ನ ಸೀನು. ಮತ್ತೆ ಎಂಥದೊಂದು ವಿಷಯ ಹೇಳಿಕ್ಕಿತ್ತು, ನಾನು ಅದಕ್ಕೆ ಲೈವ್ಗೆ ಬಂದೆ. ಇನಿತ ತುಳು ಬ್ಲಾಗ್ ತುಲೆ ಹೆಡ್ಡೆ ಜಾಲಿ ಉಂಡು. ಕವಿತಾ ಬಗುಂಟೈ ತೆಲ್ಸ ಇನ್ನು ಅಮ್ಮೆಡ ಪನ್ನ ಈ ತುಳುಟು ಬಗಲ್ ನಿಕ್ಕ ತುಳು ಅರ್ಥ ಆಪುಜೆ ಇದನ್ನ ತುಳುಟೆ ನಿಕ್ಕ ಸರಿ ನೆರ್ತವೆ ಭಾಷೆಗೆ ಎಟ್ನಾಯ ಹೈಡ್ ಮಂತ ಬುಡ್ಕ ಒಲ ಆಡ ಸೈಯಡೈ
ಇಂಚಿನಾಗ್ಲಿ ಪೂರ ದಾದ ಮನ್ಪೊಡು ಗೊತ್ತಾಪುಜಿ ಮಾರೆ ಸಾವ್ದು. ಚಿಂತನ್ ಪೂಜಾರಿ ಹಲೋ. ಸುಕೇಶ್ ಅಕ್ಕ ಎಂಚುಲ್ಲರು ಯಾನ್ ಸೂಪರ್ ಎಂಚುಲ್ಲರು ಅಕ್ಕ ನೆಕ್ಸ್ಟ್ ವ್ಲಾಗ್ ಇನಿ ಬರ್ಕೊಂಡು ರಡ್ಡಿ ಚಾನಂಡಲ್ಲಿ ಇನಿ ವ್ಲಾಗ್ ಪಾಡ್ವೆ ಕನ್ನಡಡ್ಲ ಪಾಡು ತುಳುಟ್ಲ ಪಾಡ್ವೆ ಅವೇ ಪಂಡೆತ್ತ ಮಸ್ತ್ ಕೆಲವುದ ಪೂರ ಕಂಟೆಂಟ್ ಕೊರೊಂದುಲ್ಲಾರ ನಿಕಲೆ ಇಂಚಿನ ಆನ್ಲೈನ್ ಸೆಲ್ ಎಂಚ ಮಲ್ಪೊನು ಅವೆತ್ತ ಬಗ್ಗೆ ಒಂಚೂರು ಪಲ್ಲೆ ಕೆಲವು ಪಂತಾರೆ ಖಂಡಿತ ಪನ್ಪೆ. ಹೂವಾಂಡಲ ಒಂಜೊಂಜಿ ಕುಲೆಕ್ಕುಲು ಇಪ್ಪು ಮಾರ್ರೆ ಮಂಡೆಗೆ ಪೆಟ್ಟು ಬುಡ್ದಿನ ಅಂದ ಅಂಚನೆ ಆತನೆ ಚಿಂಗಾಲ ಜೀವಿತಕ್ಕ ಇಂಚೊಲ್ಲೆರು ಜೀವಿತ ಉಳ್ಳೇರು ಮುಲ್ಪನೆ ಲೈವ್ ಸೂಪರ್ ಏರ್ಡ ಕಾಂಪಿಟೇಷನ್ ಜೈ ಎಂಡ ಕಾಂಪಿಟೇಷನ್ ಈರ್ ಲಕ್ಕುನೇನೆ ಯಾ ಬೇಗ ಲಕ್ ಬೇಕುತ್ತನ ಜೀವಿತ ಬೇಗ ಲಕ್ಕದು ಬೇಗ ಲಕ್ ಬೇನೆ. ಅಕ್ಕ ಬಾಲೆ ಇಂಚೊಲ್ಲಲು ಬಾಲೆ ಸೂಪರ್ ಹಿಲಲುಲ್ಲಲು ಸಮಾಚಾರ ನಿಖಿಲನೆ ಮಾತ ಒನಸಾಂಡ ದಾದ ಕಚ್ಪು ಅಶೋಕ್ ಕುಮಾರ್ ದೇವೇಂದ್ರ ಯಾರೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡಿ, ರೆಡ್ ಬಟನ್ ಕಾಣ್ತುಂಟಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಮತ್ತೆ ಎಂತ 25Kಗೆ ನಿಯರ್ ಉಂಟು. ನಾನು ದಿನ ಲೈವ್ಗೆ ಬರ್ತಿದ್ರೆ ಇಷ್ಟೊತ್ತಿಗೆ ಆಗ್ತಿತ್ತು, ದಿನ ವೀಡಿಯೋಸ್ ಆಗ್ತಿದ್ರು ಕೂಡ ಇಷ್ಟೊತ್ತಿಗೆ 25K ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆಗ್ತಾ ಇತ್ತು. ಬಟ್ ಟೈಮೇ ಸಿಗೋದಿಲ್ಲ, ಅದೇ ಆಯಿತು. ಎಲ್ಲಿಗಾದರೂ ಹೋಗೋದು ಬಿಡೋದು ಅದೇ ಆಯಿತು. ಮತ್ತು ನಾನು ಹೇಳಿದಾಗೆ ಮೊಬೈಲ್ ಕರೆಕ್ಟ್ ಇಲ್ಲ, ಮೊಬೈಲ್ ಹ್ಯಾಂಗ್ ಆಗೋ ಕಾರಣ ವೀಡಿಯೋಸ್ ಮಾಡಲಿಕ್ಕೂ ಬೋರ್. ಮೊಬೈಲ್ ಚೆನ್ನಾಗಿದ್ದರೆ ವೀಡಿಯೋ ಕೂಡ ಮಾಡ್ತಾ ಹೋಗ್ಬೋದು, ವ್ಲಾಗ್ ದಿನ ಮಾಡ್ತಿದ್ದೆ. ಬಟ್ ಮೊಬೈಲ್ ಚೆನ್ನಾಗಿಲ್ಲ, ಒಂದು 2 ಮಂತಲ್ಲಿ ಸರಿ ಆಗುತ್ತೆ. ಮತ್ತು ಆಲ್ಮೋಸ್ಟ್ ದಿನ ವ್ಲಾಗ್ ಹಾಕಲಿಕ್ಕೆ ನೋಡ್ತಾ ಇದ್ದೆ, ಬಟ್ ಈಗ ಒಂದು 2 ದಿನಕ್ಕೊಮ್ಮೆ ಆದರೂ ಹಾಕ್ತಿದ್ದೇನೆ ಅಷ್ಟೇ. ಸ್ಪೆಷಲ್ ಏನು ವಸಂತಿಯಲ್ ಹಲೋ ಸ್ಪೆಷಲ್ ಸುಕೇಶ್ ಸ್ಪೆಷಲ್ ಇಂಚಿನೇನು ಅದೇ ಜ್ಯೂಸು ಎಳ್ಳು ಜ್ಯೂಸು ಎಂತ ನಾನು ಊಟ ಮಾಡಲಿಲ್ಲ. ಬೇಗ ಲಕ್ಕದು ಕೂಡ ಮೊಬೈಲ್ ಒತ್ತುನು ಇಜ್ಜಿ ಮೊಬೈಲ್ ಬುಲ್ಪೀತೆ ಮೊಬೈಲ್ ನೆಟ್ ಆನ್ ಮಾಡ್ಕೊಂಡು ಏನು ಮಾಡ್ತಿರೋದು ಬೊಕ್ಕ ಆತ ನೆಟ ಫುಲ್ ಬೇಲೆ ಬೇಲೆ ಬೇಲೆ. ಸತ್ಯ ಜೀವಿತ ಇತ್ತೆ ಒಂಚೂರು ಫುಡ್ ಕಂಟ್ರೋಲ್ ಮಾಡ್ತಂದಿಲ್ಲ ನನ್ನೆಲ್ಲ ತೋರಾಂಡ ಒಕ್ಕ ಮಂಗ ಉಂಡು ఒక ಹಾರ್ಟ್ ಅಟ್ಯಾಕ್ ಕಾಣಿಸೈತನ ಇತ್ತೆ ಮಾತ ತೋರ ಸಮ ತಿಂದುಂಡ ಹಾರ್ಟ್ ಅಟ್ಯಾಕ್ ಮಾತ ಅಪ್ಪನಿಗೆ ಅದಕ್ಕೋಸ್ಕರ ನಾನು ತಿನ್ಪುನ ಕಮ್ಮಿ ಅನ್ಬೋದು. ವರ್ಷ ಬನ್ನಗ ಜೆಪ್ಪುಗ ಬಂಡೆ ಹಾಕೊಂಡು ಬೇಗ ಲಕ್ಕೊಡು ಬಂದೆ ಎನ್ನು ಬಟ್ ಆಪುಜಿ ಓ ಇನ್ನಲ್ಲ ಸೇಮ್ ಪ್ರಾಬ್ಲಮ್ ಯಾ ಲಂಚನೆ ನೆಂಚೋದು ನಾ ದುಮ್ನನಿ ಅಲ್ರಮ್ ದೀಪನು ಒಂದು 6 ಗಂಟೆ ಲಕ್ಕೊಡು ಒಂಚೂರು ವರ್ಕೌಟ್ ಮಾಡ್ಕೊಡು ಬಂದು ಅಲ್ರಮ್ ದೀಪನು 7 ಗಂಟೆ ಅನ್ನಾಗ ಒಂಚೂರು ಕೊಟ್ಟು ತೆಪ್ಪು ನಾನು ಅಂಚೆ ಜೆತ್ತು ಬೊಕ್ಕ ಲಾಸ್ಟ್ ಏನು ಗಂಟೆ ಲಕ್ಕು ಇತ್ತೆ ಲಕ್ಕುಜಿ 7 ಗಂಟೆ ಲಕ್ಕುವೆ ಬೇಗ ಲಕ್ಕುವೆ ಅವು ಬೇಗ ಇಂಕ್ ಸೊ ಅಂದಿಜಿನಲ್ಲ ವರ್ಷಗ ಲಕ್ಕಿನ ಮನ್ಸರ್ಪಿಚ್ಚಿ. ಸೌತ್ ಆಸಿಫ್ ಹಲೋ. ಮತ್ತು ಸಮಾಚಾರ ಹೇಳಿ ಅಶೋಕ್ ಕುಮಾರ್ ದೇವೇಂದ್ರ ನಿಮ್ಮದೇ ಸಮಾಚಾರ ಎಲ್ಲ ಯಾವ ಊರು ನಿಮ್ಮದು? ಓ ಮಸ್ತ್ ಮೆಸೇಜ್ ಬೈದೇನು ಮಾರೆ ಅಂದೆ ಅಂದು ಅಕ್ಕ ಮುದ್ದು ಅಕ್ಕ ಏರು ಗೊತ್ತಾಯ್ತು ಮಾರೆ ಅಕ್ಕ ಬರ್ಸ ಉಂಡ ಬರ್ಸ ಉಂಡು ಬರೋನುಂಡು BP ಶುಗರ್ ನಾರ್ಮಲ್ ಸಿಸ್ಟರ್ ಹಲೋ. ನಮ್ಮ ಹಣೆ ಬರಡು ಏಪಸ್ ಹಯ್ಯರೆ ಉಂಡು ಅಪ್ಪಗ ಸೈಪುನೆ ಬೊಕ್ಕ ಫುಡ್ದು ಅವೇದು ಇಜ್ಜಿ ಏನು ಗೊತ್ತುಂಡೆ ಯಾನು ಇದ್ದು ನೆಟ ತೂಯಿ ನಾವು ಆಲ್ಮೋಸ್ಟ್ ಇಡ್ತುಲೆ ಈ ತಾರಮರ ಫುಡ್ ತಿಂಪೆರತೆ ಪಂಡೈತೆ. ಫಾರ್ ಎಕ್ಸಾಂಪಲ್ ಇತ್ತೆ ನಾನು ಉಂಡು ನಾ ಕೂಡ್ಲೆಂಗೆ ದಾದಾನ ಒಂಜಿ ಸ್ವೀಟ್ಸ್ ತಿನ್ನೋಡು ಹಾಕೊಂಡು ಗೊತ್ತಾಂಡೆ ಸ್ವೀಟ್ಸ್ ತಿನ್ಪ ಅವು ನಮಕ್ ಎಡಿಕ್ಟ್ ಆದ ಕೂದುಪ್ಪು ನಮ್ಮ ತಿನ್ನೋಂದೆ ಪೊಪ್ಪ ಗೊತ್ತಾಂಡೆ ಬೊಕ್ಕ ಶುಗರ್ BP ಕೂಡ ಬರ್ತದೆ ಲಾಸ್ಟಿಗೆ ಹಾರ್ಟ್ ಅಟ್ಯಾಕ್ ಆಗಿ ಸೈಪುನು ಇದು ಆ್ಯಂಡ್ ಸೊ ಗೊತ್ತುಪ್ಪುನಿ ಎಲ್ಲೆಲ್ಲಿ ಏಜ್ಡ್ ಹಾರ್ಟ್ ಅಟ್ಯಾಕ್ ಹಾಪುನು ಬೊಕ್ಕ ನಮ್ಮ ತುಯಿಲಕ ಈ ವರ್ಕೌಟ್ ಕೂಡ ಜಾಸ್ತಿ ಮಂತನಲ್ಲ ಹಾಪುಂಡು ಕೆಲವರ ಫುಡ್ ಜಾಸ್ತಿ ತಿಂದನಲ್ಲ ಹಾಪುಂಡು ಕೆಲವರ ಫುಡ್ ಕಂಟ್ರೋಲ್ ಮಂತನಲ್ಲ ಹಾಪುಂಡು ಆಯ್ತ ಮಂತ್ರನ ಹಾಪುಂಡೆ ಇದ ಯಾನಕ್ಕೆ ಪಣ್ಣಿನ ಬೊಕ್ಕ ಅವು ಗೊತ್ತಿಜ್ಜಂದೆ ಪನ್ನೆರ್ಲ ಬಲ್ಲೆ ಆತ. ಸೊ ಅದಕ್ಕೋಸ್ಕರ ಇಂಚಿನ ಬರ್ತನ ಮೆಸೇಜ್ ಅಕ್ಕ ಹಾಯ್ ಬಾಯ್ ಓಕೆ ಬಾಯ್. ಪ್ರಜ್ವಲ್ ಶೆಟ್ಟಿ ಹಲೋ. ದಯಾನಂದ್ ಶೆಟ್ಟಿ ಆಫೀಸ್ದ ಬೇಲೆ ಇಜ್ಜ ಆಫೀಸ್ದ ಬೇಲೆ ಉಂಡು ಬೇಲೆ ಪೂರ ಆದೆ ಬರ್ತೀನಿ ನ್ಯೂಸ್ ಪಾತ ಓದುದಾಂಡ ನಾನು ಸದ್ಯಗೆ ಇಂಕ ದಾಲ ಬೇಲೆ ಇಜ್ಜಿ ನಾನು ದಾಲ ಇತ್ತಂಡ ದಾಲ ಸ್ಲಗ್ ಗಂಚ ಬರ್ತದ ದಾಲ ಪಾಟ್ರೆ ಉಪ್ಪುಂಡು ಪಂಡ ಯೂಟ್ಯೂಬ್ಗೆ ಅಪ್ಲೋಡ್ ಮಾಡ್ಕೊಂಡು ಟೆಕ್ಸ್ಟ್ ಉಪ್ಪುನದೆ ಅವು ಮಾತ್ರ ಪಾಟ್ರೆ ಉಪ್ಪು ನಾನು ಆಲ್ಮೋಸ್ಟ್ ಮಾತ ಬೇಲೆ ಹ್ಯಾಂಡ್ ಅದು ಮೋಜಿ ನ್ಯೂಸ್ ಓದೋದು ಪೂರ ಹ್ಯಾಂಡ್ ನನ್ನ ಬೇಲೆ ಇಜ್ಜಿ ನಾನು ಇಲ್ಲದೆ ಊರಿ ಊರು ಒಲ್ಪ ಎಂಕ್ಲೆನ ಪುತ್ತೂರು ಅಕ್ಕ ನಮ್ಮ ಅಕ್ಕ ಬೆಳ್ತಂಗಡಿ ನಾನು
ಓಕೆ ಸೌದಾಸಿ ಹಲೋ ಪವಿತ್ರ ಹಲೋ ಅಲ್ರಮ್ ದೀಪುನಿ ಯಾನ್ ಅಲ್ರಮ ನಗ ನಗ ಬಂದು ಮಲ್ತದ ಜೆಪ್ಪುನು ಸೇಮ್ ಇರೆನ್ನಲಕ್ಕನೆ ಹಕ್ಕ ಬಾಯ್ ಓಕೆ ಬಾಯ್ ಕೆ ಹೊಸಪೇಟೆ ಅಶೋಕ್ ಕುಮಾರ್ ದೇವೇಂದ್ರ ಎಂ ಓಕೆ ಸೋನಿಯಾ ಹಲೋ ಇವನ ಸಂಡೆ ಅಶ್ವಿನ್ ನಾಯ್ಕ ಹಲೋ ಎಸ್ ಫಸ್ಟ್ ಯಾರೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮತ್ತೆ ಮಾತಾಡುವ ಇವತ್ತು 2 ಚಾನಲ್ಲಿ ಕೂಡ ಬ್ಲಾಗ್ ಬರ್ತದೆ ಮತ್ತು ಇದು ಚಾನಲ್ ಮಾತ್ರ ಅಲ್ಲ ವಿಜೆ ಕವಿತಾಸ್ ತುಳು ಪಾತೆರ ಕತೆ ತುಳು ಟಾಕ್ಸ್ ಅಂತ ಸರ್ಚ್ ಮಾಡಿದರೂ ಕೂಡ ನಿಮಗೆ ಸಿಗ್ತದೆ. ಸೊ ಅದನ್ನು ಕೂಡ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅದರಲ್ಲಿ ತುಳು ವ್ಲಾಗ್ಸ್ ಎಲ್ಲ ಅದರಲ್ಲಿ ಬರ್ತದೆ, ಕನ್ನಡ ವ್ಲಾಗ್ಸ್ ಎಲ್ಲ ಈ ಚಾನಲಲ್ಲಿ ಬರ್ತದೆ. ಗಿರೀಶ್ ಹಲೋ ಹಲೋ ಬೇಬಿ ಓ ಬೇಬಿ ಅಕ್ಕತ್ಯ ನಾನು ಕವಿತಾ ಎನ್ನ ಪುದರ್ ಕವಿತಾ ಬಂದು ಬೇಬಿ ಅತ್ ಕಿನ್ನಿ ಎಂಚ ಉಳ್ಳಲು ಕಿನ್ನಿ ಸೂಪರ್ ಹಲೋ ರಾಘವ ಡಿ ಕೆ ಮೋನು ಕಾರ್ತಿಕ್ ದಾಯ್ತ ಕೆಲಸನಾ ಮುಲ್ಪ ಒಂದು ಸಿಸ್ಟಮ್ ಉಂಡು ಎನ್ನ ಯಾನಿ ಮೊಬೈಲ್ ಇದ್ದದೆ ಮುಲ್ಪ ಸಿಸ್ಟಮ್ ಉಂಡು. ಈ ಸಿಸ್ಟಮ್ ಮಾಡಿ ಫಸ್ಟ್ ಸ್ಕ್ರಿಪ್ಟ್ ಬಂದ್ಪೋಡು, ಸ್ಕ್ರಿಪ್ಟ್ ಮಂತದು ಅಲ್ಪ ಅಂಚೆ ಸೈಡ್ ಪೋದು ನ್ಯೂಸ್ ಓದೋಡು, ನ್ಯೂಸ್ ಓದು ಬರ್ಪುನ ಆತಿ ಸ್ಕ್ರಿಪ್ಟ್ ಬಂದ್ಪೋಡು ಬೊಕ್ಕ ನ್ಯೂಸ್ ಓದೋಡು ಇಂದು ಎನ್ನ ಬೇಲೆ ಗೊತ್ತಾಂಡ. ನ್ಯೂಸ್ ಆ್ಯಂಕರ್ ಪ್ರೋಗ್ರಾಮ್ ಆ್ಯಂಕರ್ ಕೆಲವರು ಇದೇ ಮಾತ್ರ ಪ್ರೋಗ್ರಾಮ್ ಇಪ್ಪುನಾಗ ಅಲ್ಪ ಆ್ಯಂಕರಿಂಗ್ ಇಪ್ಪುನು ಟೋಟಲಿ ಆ್ಯಂಕರ್ ನಾನು ಆತಿ ಅಪ್ಪ. ಮತ್ತೆ ಯಾವಾಗ ಮಾತಾಡೋದು? ಈಗ ಮಾತಾಡ್ತಾನೆ ಇದ್ದೇನೆ. ನಮ್ಮ ಕಿಶನ್ ಒಬ್ಬ ಇಲ್ಲಿ ಆಫೀಸಲ್ಲಿ ಒಬ್ಬ ಕಿಶನ್ ಅಂತ ಇದ್ದಾನೆ, ಅವನು ಸಾಂಗ್ ಹೇಳ್ತಿದ್ದಾನೆ, ತೋರಿಸ್ಬೇಕು ನನಗೆ. ಕಿಶನ್ ಒಂದು ಸಣ್ಣದು ಸಾಂಗ್ ಹೇಳಿ. ಕೇಳ್ತದ? ಅಟ್ಟದಲ್ಲಿ ಏನು ಶಬ್ದ ತೋರಿಸ್ತೇನೆ, ಹೇಳಿ ಜೋರು ಹೇಳಿ ಕಿಶನ್. ಜೋರು ಕಿಶನ್ ಅಟ್ಟದಲ್ಲಿ ಎಂತ ಹೇಳಿದ್ರಿ ನೀವು? ಕಿಶನ್ ಕಾರ್ತಿಕ್ ಹಾಯ್ ಸಿಸ್ಟರ್, ಮತ್ತೆ ಯಾವಾಗ ಪ್ರೋಗ್ರಾಮ್ ಇರು ಸಾರೆ ಇವತ್ತು ಮಳೆಯಿಂದಾಗಿ ಇನ್ನೀತ ನ್ಯೂಸ್ ಅಂಡ ಹೆಡ್ಲೈನ್ ಅರ್ಜೆಂಟ್ ದ ಮೂರು ಇಂತ ಕಿಶನ್ ಹೆಡ್ಲೈನ್ ಹೇಳಿದ ನೋಡಿ ಎಂತ, ಮೂರಪ್ಪನ ಮಕ್ಕಳು ಮೂರಪ್ಪನ ಜೋಕುಲು 4 ಇಂಥದ್ದು ಹೇಳಿದ್ರು ಮಾರ. ಬೆಳಿಗ್ಗೆ ಎಷ್ಟು ಗಂಟೆಗೆ ಪ್ರೋಗ್ರಾಮ್? ನಮ್ಮದು ಪ್ರೋಗ್ರಾಮ್ ಗೊತ್ತಿಲ್ಲ, ನಮ್ಮದು ಯೂಟ್ಯೂಬ್. ಹವರ್ ಯು ಕವಿತಾ ಅಕ್ಕ? ನಾನು ಫೈನ್, ನೀವು ಹೇಗಿದ್ದೀರಾ? ಪವನ್ ಚಿಂಚಿಲ್ ಜೈ ಡಿ ಬಾಸ್. ಎಂತ ಹೆಂಗಣವು ಆಚೆ ಈಚೆ ಓಡಿದೆ, ಹೆಗ್ಗಣವು ಆಚೆ ಈಚೆ ಓಡಿದೆ. ಹೌದೌದು, ಒಂದು ಸಾಂಗ್ ಹೇಳಿ ಕಿಶನ್, ನೀವು ಸಾಂಗ್ ಹೇಳ್ಬೇಕಂತ ಡಿಮ್ಯಾಂಡ್ ಬಂದಿದೆ. ಒಂದು ಸಾಂಗ್ ಹೇಳಿ ಕಿಶನ್ ಒಂದು ಸಾಂಗ್. ನಿಮ್ಮ ಫ್ಯಾನ್ಸ್ ಇದ್ದಾರೆ ಕಿಶನ್ ಇಲ್ಲಿ, ಒಂದು ಸಾಂಗ್ ಹೇಳಿ. ಒಂದು ನೀವು ಆಚೆ ನೋಡ್ಕೊಂಡು, ನೀವು ಕಾಣೋದಿಲ್ಲ, ನೀವು ಆಚೆ ನೋಡ್ಕೊಂಡು ಹೇಳಿ. ಅದೇ ಮಳೆಗೆ ಒಂದು ಸಾಂಗ್ ಹೇಳಿ. ಹೇಳ ಕಿಶನ್. ಓ ದೇವರೇ, ಈ ಕಿಶನ್ಗೆ ವಯಸ್ಸಾಯ್ತಂತೆ, ನನಗೆ 1 ವರ್ಷ ದೊಡ್ಡವ. ವಯಸ್ಸಾಯ್ತಂತೆ, ಎಂತ ವಯಸ್ಸಂತ ಛೇ. ಇದನ್ನ ಕಾಲ್ ಮಲ್ತದ್ದು ಡಿಸ್ಟರ್ಬ್ ಅನ್ಕೊಂಡು ಜನ ಫೈಂಡ್ ಔಟ್ ಆಂಡಿ ಒಂತ್ಲ ಐತ ಬಗ್ಗೆ ಫನ್ ಪ್ಯಾನ್ ಐತ ಬಗ್ಗೆ ಫನ್ಯರ ಪಂಡದೆ ಅನಿ ಲೈವ್ಗೆ ಬರ್ತೀನಿ ಜಸ್ಟ್ ಫನ್ ಪ್ಯಾ. ಹಾಯ್ ವನಸಾಂಡೆ, ನಿನ್ನದು ವನಸಾಯ್ತಾನ? ಧನ್ವಿತಾ ಪೂಜಾರಿ, ಅಯ್ಯಪ್ಪ. ಇಂಚಿನಕ್ಕೆ ನನಗಲು ಕಾಲ್ ಮಂತೊಂದಿತ್ತನ ಅದೇ ಅಂದು ಏನಾಯ್ತ ಬಗ್ಗೆ ಸೈಬರ್ ಕ್ರೈಮ್ ಪೂರ ಸ್ಟೇಷನ್ ಕಂಪ್ಲೇಂಟ್ ಮಂತದಿತ್ತೆ ಓಕೆನಾ. ಸೊ ಅಲ್ಪ ನಿಕ್ಲೆ ಪೋರ್ತನ ಕಂಪ್ಲೇಂಟ್ ಕಾಪಿ ಮಾತ ನಿಕ್ಲೆಗೆ ಅಂತ ತೋಜ ಬೇರೆ ಆತೊಂದಿತ್ತಂಡ. ಸೊ ಮಾತ ಕಂಪ್ಲೇಂಟ್ ಪೂರ ಕೊಡ್ದಾದಿತ್ತಂಡು, ಬಟ್ ಐ ಮಸ್ತ್ ಮೈಂಡ್ ಯೂಸ್ ಮಾಡಿದೆ ಗೊತ್ತುಜಿ ಲೈವ್ ಉಲ್ಲೇನಂದ ಖುಷಿ ಅವು ಲೈವ್ ತುಂಡ. ಸೊ ಕಂಪ್ಲೇಂಟ್ ಕೊಡ್ದಿತ್ತೇನೆ. ಕಂಪ್ಲೇಂಟ್ ಕೊಡ್ನಾಗ ಓ ಪೂರ ಕಾಲ್ ನಂಬರ್ದು ಕಾಲ್ ಮಂದೈತೆ. ಎಂಕ್ ಬುಡ್ಡ ಬೇತೆರಿಗ್ಲ ಕಾಲ್ ಮಂತಿಜಿ ಇಜಿನ 500 ಮಾಲ್ದಲ್ಲಿ ಇಂಚಿನ ಪೂರ CDR ಇಂಚಿನ ಪಂಡೇರು. ಸೊ ಮಾತ ಪಾರ್ದಿತ್ತೇರು, ಬಟ್ ಒಂಜಿ ನನ್ನ ಮಿನ್ಯಾಯ ಕಾಲ್ ಮಂತಂಡ ತಿಕ್ಕುದು ಬೂರ್ಬೆ ಈತ್ನೆಟ ಕಾಲ್ ಮಂತಿನ ತಿಕ್ಕುದು ಬೂರ್ ರಾಜಿ ತಾಯ ಪಂಡ ಅಕ್ಲಿ ಕಾಲ್ ಮಂತರತೆ ಆ 1 hour ಮಾತ್ರ ಆಕ್ಟಿವೇಟ್ ಉಪ್ಪುನು.
ಇತ್ತೆ ಸೈಬರ್ ಕ್ರೈಮ್ದ ಪೊಲೀಸುಲ ಇರತ್ತೆ ಆರ ಪಂಡೇರು ಇರಿಗೆ ದಾದ ಹೆಲ್ಪ್ ಉಂಡಂಗದ ಇಂಕ್ ಇಮಿಡಿಯೇಟ್ ಆದ ಪನ್ಲೆ ಮೆಸೇಜ್ ಪಾಡ್ನಲ್ಲ ಓಕೆ ಸೊ ಯಾನ್ ಫೈಂಡ್ ಔಟ್ ಮಲ್ಪೆ ಪಂತೇರು ಸೊ ನನ್ನ ಇಂಕ್ ಪೋಡಿಗೆ ಇಜ್ಜಿ ಸೊ ಏರನ್ನು ಗೊತ್ತಾಯರೆ ನನ್ನ ಪಿರ ಕಾಲ್ ಮಂತನ ಗೊತ್ತಾಗ್ನು ಆತೆ ಕೊನೋಗಿ ಸೊ ಅವು ಏನು ಗೊತ್ತಿಲ್ಲ ಇತ್ತೆ ಇಂಟರ್ನೆಟ್ ಕಾಲ್ ಮಾತ 1 hour ಮಾತ್ರ ಆ್ಯಕ್ಟಿವೇಶನ್ ಐದು ಜಾಸ್ತಿ ಆಪುಜಿ ಒಂಜು ವೇಳೆ ನಮ್ಮ ಇತ್ತೆ ಕಾಲ್ ಮಂತ್ಪತ್ತೆ ಕಾಲ್ ಮಂತ್ ನಮ್ಮ ರೀಕಾಲ್ ಮಂತಂಡ ರಿಂಗ್ ಆಪುಂಡು ಓಕೆನಾ ನಮ್ಮ ಒಂಜು ವೇಳೆ 1 hour ಆಯಿ ಬುಕ್ಕ ಮಂತಂಡ ರಿಂಗ್ ಆಪುಜಿ ಆ ಎಡ್ಡೆ ಮೈಂಡ್ ಯೂಸ್ ಮಾಡಿದೆ ಬೊಕದ ಅದು ಗೊತ್ತಿಲ್ಲ ಎನ್ನನೇ ಟಾರ್ಗೆಟ್ ದಿತ್ತೆ ಜೀವಿತಾಗ ಕಾಲ್ ಮಂತದ್ಲ ಕೇನಿದಾದ ಕವಿತಾ ಕಡೆ ಕಾಲ್ ದೆಪ್ಪರೆ ಪಲ್ನೆ ಕವಿತಾಡ ಕಾಲ್ ದೆಪ್ಪರೆ ಪಲ್ನೆ ಪಂತೀನಿ ಆಯಿ ಓಕೆನಾ ಸೊ ಅಂಚಂಡ ಆಯ್ನ ಮೇನ್ ಟಾರ್ಗೆಟ್ ಯಾನು ಎಂಕ್ ಬುಡ್ದು ಬೇತೆರೆಗ್ಲ ಆ ನಂಬರ್ದು ಕಾಲ್ ಮಂತಿಜೆ ಐಟ್ ಮಸ್ಸೇನ ರಿಪೋರ್ಟ್ ಮಲ್ತನೊಂದು ಉಂಡು ಬಟ್ ಎಂಕ್ ಬುಂಡ ಬೇತೆ ಏರಿಗ್ಲ ಕಾಲ್ ಮನ್ಸ್ಪಂಡು ಹಿಸ್ಟ್ರಿ ತೋಜಾವನು ಉಂಡಿಗೆ ಒಂಜಿ ಫೋಟೋ ತಿಕ್ಕದಂಡು ಐನ್ ನಮ್ಮ ಫೈನಲ್ ಮಂಪರ ಆಪುಜಿ ದಯಪಂಡ ಇಂಚಿನ ಗೊತ್ತುಂಡೆ ಇತ್ತೆ ಕೆಲವೊಂಜಿ ಡೆಡ್ ಐನ ಸಿಮ್ ಉಪ್ಪುಂಡು ಇತ್ತೇನ ಫಾರ್ ಎಕ್ಸಾಂಪಲ್ ಎಂಡನೊಂಜಿ ಸಿಮ್ ಅದು ಓಲ್ಡ್ ಸಿಮ್ ಇಪ್ಪುಂಡು ಏನ ಯೂಸೇ ಮಂತ ಉಪ್ಪುಜಿ ಅವು ಡೆಡ್ ಆದುಪ್ಪುಂಡದೆ ಸೊ ಅಂಚಿನ ನಂಬರ್ಸ್ ಮಾತ್ರ ಫೈಂಡ್ ಔಟ್ ಮಲ್ತದು ಸೊ ಆ ನಂಬರ್ಸ್ದ ಮುಖಾಂತರ ಇಂಟರ್ನೆಟ್ ಕಾಲ್ಸ್ ಮನ್ಪುನಗಲು ಸೊ ಕೆಲವು ಹ್ಯಾಕರ್ಸ್ ಮಾತು ಬರುತ್ತೆ ಅಂಜಿನಗ್ಲ ಬೆಲೆ ನಾನು ಕೆಲವು ಹ್ಯಾಕರ್ಸ್ನಕ್ಲ ಮಾತ ಕೊರಿಯೆ ಬಟ್ ಏರೆಗ್ಲ ಆಯ್ಚಿ ನನ್ನ ಮಾತ್ರ ಕಾಲ್ ಮಾತ್ರ ತಿಕ್ಕದು ಬರ್ಬೇಕು ಆತೆ ಪನೋಲಿ ಸೊ ಯಾನ್ ಪಂಡದಿತ್ತ ಆಡಲ್ಲ ಈ ತಿಕ್ಕೋಡು ಮಾತ್ರ ಚಪ್ಪಲ್ ಪಾಡುವನಿಕ್ ಪರತೆ ಚಪ್ಪಲ್ ಅಂಜನದಿ ಒಂದಾಗ ಹಾಕ್ಯಾರ ಆತ ಬೆಚ್ಚುಂಡೆಂಕ್ ಸೊ ಎನ್ನ ಟೈಮ್ ಮಸ್ತ್ ಟೈಮ್ ಪೂರ ವೇಸ್ಟ್ ಮಾಡ್ತದೆ ಕುಡ್ಲಾಗಲ ಸ್ಟೇಷನ್ ಹೋದು ಕಂಪ್ಲೇಂಟ್ ಮಂತಿದ್ದೇನೆ ಸೈಬರ್ ಕ್ರೈಮ್ ಹೋದು ಸೊ ಎಂಕ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಡ್ ಮಾತ್ರ ಒಂಜಿ ದಾದಾಂಡಲ ನಮಕ್ ಪ್ರಾಬ್ಲಮ್ ಅನ್ನಗ ಅವೇನು ಇಂಚ ಫೇಸ್ ಮನ್ಪೋಲಿಂದು ಒಂಜಿ ಲೆಕ್ಕಡೆಂಗೆ ಕಾಪುಂಡು ಐ ಕಾಲ್ ಮಂತ್ರಿ ಅದು ಎಂಕಿ ಇಂದು ಪೂರ ನಾಲೆಜ್ ತಿಕ್ಕಂಡು ಅಂಚಲ ಆಪುಂಡು ಒಂಜಿ ಗಡ್ಡೆಟ್ಟು ಬೆಚ್ಚಲ ಆಪುಂಡು ತುಕ ಆಯ್ತು ತಿಕ್ಕಡು ಮಾತ್ರ ಬಿಟ್ಟೆ ರಜ್ಜೆ ಅನ್ನ ಆತು ಕೋಪಾಡುಲ್ಲ ಒಂದು ಸಾಂಗ್ ಇನ್ನ ಕಾಲ್ ಮಲ್ತದು ಮಾಡತ್ತೆ ಕಿಶನ್ ಒಂದು ಸಾಂಗ್ ಹೇಳಪ್ಪ ಕಿಶನ್ ಹೋಗಿ ಆಯಿತು ಲುಕ್ ಇಸ್ ಸೋ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಬಿಂದು ಶೆಟ್ಟಿ ಹಲೋ ನಮಸ್ತೆ ಅಕ್ಕ ನಮಸ್ತೆ ಜನೋಜ್ ಅವರೇ ಐ ಆಮ್ ಫೈನ್ ಅಕ್ಕ ಧರ್ಮಸ್ಥಳ ಬ್ಲಾಗ್ ಇಟ್ಸ್ ವೆರಿ ನೈಸ್ ಅಕ್ಕ ಲಚ್ಚು ಬೇಬಿ ಸೋ ಕ್ಯೂಟ್ ಥ್ಯಾಂಕ್ ಯು ರತ್ನಾವತಿ ಆಚಾರ್ಯ ದಾನೆ ಎಡ್ಡೆ ರತ್ನಾವತಿ ದಾದಾಂಡ್ ಇದು ಸೇಫ್ ಆ್ಯಂಡ್ ಇಪ್ಪುಲ್ ಅಕ್ಕ ನಮ್ಮ ಸೇಫ್ ಏಪಲ್ಲ ಹಾಯ್ ಸಿಸ್ಟರ್ ಹಲೋ ಮಂಜು ಹನಿ ಇದು ದಾದಪುರ ಪಂಡೆರಾಯಗ್ ಕಾಮಿಡಿ ಡೈಲಾಗ್ ಪನೋಡು ಹಾಯ್ ಸಿಸಿ ಆಂಡೆ ವಾಸ್ತೆ ಮಾರೆ ಅಂದೆ ಅವಸ್ಥೆ ಮಾರೆ ಅಂದು ಇಜಿಂಡಲ್ಲ ಏನ ಗೊತ್ತುಂಡೆ ಅಕ್ಲಿಗೆ ಎಂಚ ಗೊತ್ತುಂಡೆ ಒಟ್ರಾಸಿ ಡಿಸ್ಟರ್ಬ್ ಅಂತದೆ ಯಾನು ವ್ಲಾಗ್ ಲಾಗ್ ಮಾತ ಪಾಡನ್ಲಕ್ಕ ಅಕ್ಲ ಇಂಟೆನ್ಷನ್ ಅದಿತ್ತಂಡು ಏರ್ ಕಾಲ್ ಮಂತದೆ ಆಯ್ ಬೊಕ್ಕೊಂಜಿ ಹಿಂಗೆ ಗೊತ್ತಿತ್ತನೇ ಅದು ಪುದಯ ಬಂಡ ಆ ನಮ್ಮನೆ ಪೂರ್ತಿ ಪಾತೇವೆ ಗೊತ್ತಾಂಡೆ ನಮ್ಮ ವಾಯ್ಸ್ ಚೇಂಜ್ ಮಂತ ಪಾತೇವೆ ನಮ್ಮ ಇದು ಏನು ಪಾತ್ರ ಪುನಃ ವಾಯ್ಸ್ ಬೇತೆ ಆಯ್ ಪಾತ್ರ ಎಂಚ ಗೊತ್ತುಂಡೆ ಮೆಲ್ಲ ವಾಯ್ಸ್ ಒಂಥರ ಪೊಣ್ಣುಲ್ ಪಾತಿರ್ಲಕ್ಕ ಆ ಟೈಪ್ ಪೊಣ್ಣುಲ ತಾಣ್ಲತ್ತು ಬೊಕ್ಕೊಂಜಿ ಪುಣತೆ ಅಂಚಾದಿಪ್ಪಾಯಿ ಸೊ ಆತು ಮಾತ್ರ ನೆರ್ಂಡಲ್ಲ ಇನ್ನು ಅಣ್ಣನಾಗಿ ಕೂಡ ಕೆಲವು ಬೊಚ್ಚಂದು ನೆಡ್ತೇರು ఆయన ಅಮ್ಮಗ್ಲ ಪಣ್ಣು ನೆಡ್ತೇರು ಬಟ್ ಆಯ್ಗ ಕ್ಯಾರೇಜಿ ಸೊ ಈಗ ನೆನಪುಲೆ ಆಯ್ ಬೋರ್ಡುಂದೇ ಕಾಲ್ ಮಂತದನ ಸೊ ಏರ ಒಂಜಿ ಎಂಕಲ ನಡುಟೇನೆ ಆದಿಪ್ಪು ಎಂಗ್ಲ ರಿಲೇಷನ್ ಆತು ಎಂಗ್ಲ ವಿದಯದಕ್ಕಲ್ಲ ಏರ ಆದಿಪ್ಪು ಮಲ್ಲೆಜ್ಜಿ ಕಾಲ್ ಮಂತಿನ ಎಂದುಂಡತೆ ಎಂಚಿನ ಗೊತ್ತನೆ ನಮ್ಮ ಕಾನೂನು ಡಾವಂದನ ಕೆಲವರ ಪವಾಡ ರೀತಿ ಡಾಪುಣ್ ಮನ್ಪೆರದ ಅಂಚಾದುಪ್ಪು ಸಮಾ ಪರಕ್ಕಿದೀತೆ ಪೂಜೆನ್ ಎನ್ನೆರ್ದಾಯ್ಜಿನಲ್ಲ ದೇವರೊಂಜಿ ತೂಪುನಕ್ಲು ಉಪ್ಪೆರತ್ತ ದೇವರೇ ಶಿಕ್ಷೆ ಕೊರ್ವೇರು ಕೊರಗಜ್ಜಗ ಪನ್ನ ಪರಕೆ ಪಲ ಪೋಪುಚಿಗೆ ಕೊರಗಜ್ಜಗಿದೀತೆ ಸರಿ ಇಟ್ಟು ಸರಿ ಎಂಕ್ ಏನು ಗೊತ್ತಾಪ್ಲಗ ಮನ್ಪುಲೆ ಬಂತೆ ತೂಕ ಆಪುಂಡೆಜ್ಜ ಕಾಮಿಡಿ ಎಲ್ಲ ಪನೋಡು ಹಲೋ ಲೈಕ್ ಕೊರಿಯಸಿಸ್ ಥ್ಯಾಂಕ್ ಯು ಆಯಗು ದಾಲ ವರ್ಕ್ ಇಪ್ಪಂತ ಎಂಚಿರೋತಂಡೆ ಇತ್ತೆ ಕಾಲೇಜ್ ಇದಾನೆ ಗೊತ್ತಾ ಇತ್ತೆ ನಮ್ಮ ಇಂಟರ್ನೆಟ್ ಕಾಲ್ಸ್ ಮನ್ಪುನಾಂಡ ಒಂಜಿ ಆ್ಯಪ್ ಮಾತೊಪ್ಪುಂಡು ಸೊ ಆ ಆ್ಯಪ್ ಮುಖಾಂತರ ಕೆಲವೊಂಜಿ ನಂಬರ್ಸ್ನ ಪೂರ ಪರ್ಚೇಸ್ ಮನ್ಪೊಡಾಪು ನಾನು ನಂಬರ್ಸ್ ಪರ್ಚೇಸ್ ಮನ್ಪೊಡಾಂಡ ಅಲ್ಪ ಅಮೌಂಟ್ ಕೊರಡಾಪು ಆಯ್ತು ದಿನೋಲ ಕಾಲ್ ಅನ್ಪೊಡಂಡು ಎತ್ತಿ ಅಮೌಂಟ್ ಕೊಡೋದಿಪ್ಪೈ ಆಯ್ಗೆ ಲಾಸ್ ಎಂಕದಲ್ಲ ಲಾಸ್ ಇಜ್ಜಿ ನಾನಂತೂ ಕಾಲ್ ದೆಪ್ಪುನೇಜಿ ಬಿಲ್ಕುಲ್ ದೆಪ್ಪುಜಿತೆ ಸ್ಕ್ಯಾಮ್ ಒಂದು ಬತ್ತನ ಕೂಡ ಕಾಲೇ ದೆಪ್ಪುಜಿ ಸೊ ಕೆಲವರ ಇಯರ್ಫೋನ್ ಪಾರ್ದಿಪ್ಪುನ ತತ್ತದು ಡ್ರೈವಿಂಗ್ ಇಡ ಮಾತು ಇಪ್ಪುನಾಗ ಅವರವರ ತತ್ತದು ಕಾಲ್ ದೆಪ್ಪೆನ ಹೊರತು ಇತ್ತೇನು ಕಾಲ್ ದೆಪ್ಪೆನ ಹೋಗುದು ಸ್ಕ್ಯಾಮ್ ಕಾಲು ಆತು ಕಾಲ್ ಮಂತ್ ಪಡಿಕದಾನೆ ಹೆಂಗೋಸ್ಕರ ಒಂಜಿ ಇತ್ತಿನ ಪೂರ ನಂಬರ್ಸ್ ಪರ್ಚೇಸ್ ಮಂತ ಆತತ್ತು ಕಾಸು ಕೊಟ್ಟು ಪರ್ಚೇಸ್ ಮಾಡಿದ್ರು ಕಾಲ್ ಮಂತ್ ಇರತ್ತ ಅಕ್ಲಿಗೆ ಲಾಸ್ ಎಂಕದಲ್ಲ ಹೆಚ್ಚಿ ಸೊ ನೈಸ್ ಇವ್ರನ್ನ ವ್ಲಾಗ್ ಸೂಪರ್ ಉಂಡು ಬಿ ಹ್ಯಾಪಿ ಡೋಂಟ್ ಫೀಲ್ ಸಿಸ್ ಥ್ಯಾಂಕ್ ಯು ಶೋಭಿತಾ ಗೌಡ ರತ್ನಾವತಿ ಆಚಾರ್ಯ ವನಸಾತಿಜಿ ಏನು ಜ್ಯೂಸ್ ಪಾರ್ನಿ ವನಸ್ತಾ ಬದಲು ವನಸಾತಿಜಿ ಬೊಕ್ಕೆಂಚಿನ ಏನ ಮೇಯ್ನ್ ಅವೇ ವಿಷಯ ಪನ್ಕ ಪಂದು ಬತ್ತಿನಿನಿ ಕೆಲವು ಮಸ್ತ್ ಜನಕ್ಕೆ ಏನೋ ಒಂದು ಉಲ್ಲಾರು ಅವು ದಾದಾಂಡ್ ವಿಷಯ ದಾದಾಂಡ್ ಪಂದು ನಮ್ಮ ಒಂಜಿ ಬ್ಲಾಗ್ಡ್ ಪಂಡಿ ಬೊಕ್ಕ ಈಗ ಕ್ಲಾರಿಫಿಕೇಶನ್ ಕೊರಡು ದಾದಾಂಡ್ ಪಂದು ಸೊ ಆಯ್ ತಿಕ್ಕನ ಮಾತ್ರ ಗ್ಯಾರಂಟಿ ಕ್ಲೇ ಪನ್ಪೇನ್ ಪನಂದೆ ಕುಳ್ಳುನೇ ಇಚ್ಚಿ ಓಕೆನಾ ಏನು ಗೊತ್ತಾವಡು ಫಸ್ಟ್
ಬಾಲೆ ಓಲಲು ಸಿಸ್ ಬಾಲೆ ಇಲ್ಲಲು ಯಾನ್ ಆಫೀಸ್ಲು ಉಲ್ಲೆ ಬೊಕ್ಕೆಂಚಿನ ಪಂಡ ಗೊತ್ತಿಜ್ಜಿನ ಏರ್ ಪೂರ ಉಲ್ಲಾರು ಎಲ್ಲಂಚಿ ಬಾರ್ಕೂರು ಇಂಕ್ ಗೊತ್ತು ಉಡುಪಿ ಅದಿಪ್ಪೊಡು ಮೋಸ್ಟ್ಲಿ. ಸೊ ಬಾರ್ಕೂರು ಒಂಜಿ ಟೆಂಪಲ್ ಉಂಡಿಗೆ, ಸೊ ಅಡೆ ಬರ್ರೆ ಉಂಡು ಫ್ಯಾಮಿಲಿ ಟ್ರಿಪ್ಗೆ ಪಂಡ ಅಲ್ಪ ಅಲ್ಪ ಬಸ್ ಮಾತ ಉಂಡು ಅಕ್ಲೆನ ಇಂಕ್ಲೆಗ್ ಸುಮಂಗಲ ಪಾನೇರ್ ಹಾಲ್ ಉಂಡು ಅದೇ ಅಲ್ಪರ್ದು ಬರಿಯರೆ. ಸೊ ಏರಂಡ ಬರ್ಪುನಕ್ಲಿತ್ತನ ತಿಕ್ಗ ಬಾರ್ಕೂರು ಟೆಂಪಲ್ ಸಂಡೇ 25th ಸಂಡೇ ಬಾರ್ಕೂರು ಟೆಂಪಲ್ ಬುಕ್ ಎಂಕಲು ಅದೇ ಕೊರಗಜ್ಜಗೆ ಬರಕಿರಿ ಇಲ್ಲ ಯಾರೇ ಅಂಚನೆ ಯಾನ ಕೊರಗಜ್ಜೆಗೆ ಬರಕಿರಿ ಪುಂಡ ಆಯ್ತಿತ್ತಲ್ಲ ನಾನು ಕುತ್ತರಿಗೆ ಹೋಪುನ ಬೊಕ್ಕ ಅಲ್ಪ ಅಲ್ಪ ಪುಂಡತೆ ಕೊರಗಜ್ಜೆ ಕ್ಷೇತ್ರ ಅಂಚಪುರ ಏನು ಪೋಪುನ ಇಟ್ಲ ಜಾಸ್ತಿ ಮೇಯ್ನ್ ಕ್ಷೇತ್ರ ಕುತ್ತಾರ ಕ್ಷೇತ್ರತೆ. ಸೊ ಅಡೆಗೆ ಪೋದು ಯಾನು ಬೇಡೊಂದೆ ತುಕ ದಾದಾಪುನ್ ತುಕ ಬುಡ್ಪುಜಿ ಯಾನ್ ಬುರ್ಜಿಂದಲ್ಲ ದೈವ ಅಂತ ಮನ್ಪುನ ಪುಣತೆ ಬುಡ್ಪುಜಿ ವಿದ್ಯಾ ಸುರೇಶ ಹಾಯಕ ಸೂಪರ್ ಪ್ರೇಮ ಎಂಚೊಲ್ಲರಿ ಅನ್ ಸೂಪರ್ ಹಾಯ್ ಪಿಂಕ್ಯಕ್ಕ ಊಟ ಆಯ್ತಾ ದಿನೇಶ್ ಪೂಜಾರಿ ಒನಸ್ ಆಂಡಿ ಅವೇ ಜ್ಯೂಸ್ ಬರ್ನಿ ದೇರ್ ಓಲ್ಡ್ ಫೋಟೋ ಇಸ್ ಅಮೇಝಿಂಗ್ ಅಕ್ಕ ಇಟ್ಸ್ ಅ ವೆಡ್ಡಿಂಗ್ ಫೋಟೋ. ಹಾಂ ಎಂಕ್ಲೆ ಮಸ್ಯನ ಕೇಂಡರ್ ದುಂಬುದ ಫೋಟೋಸ್ ಮಾತ ಪಾಡ್ಲೆ ಪಂಡ ಎಂಕ್ಲೆ ಕೋಡೆ ನಮ್ಮದು ವೆಡ್ಡಿಂಗ್ ಆ್ಯನಿವರ್ಸರಿ ನಿನ್ನೆ 3rd ವೆಡ್ಡಿಂಗ್ ಆ್ಯನಿವರ್ಸರಿ. ಸೊ ಹಾಗಾಗಿ ಒಂದು ಶಾರ್ಟ್ಸ್ ಹಾಕಿದ್ದೇನೆ ನೋಡಿ, ರೀಲ್ಸ್ ಅದು ಏನು ಕಾಪಿರೈಟ್ ಅಂತ ಹೇಳಿ ಇನ್ಸ್ಟಾಗ್ರಾಮಲ್ಲಿ ಆಗ್ತಾ ಇಲ್ಲ. ಸೊ ನಾನು ಒಂದು ಶಾರ್ಟ್ಸ್ ಅಪ್ಲೋಡ್ ಮಾಡಿದ್ದೇನೆ ನೋಡಿ ವಿಡಿಯೋ. ಸೊ ನಮ್ಮದು 10 years ಲವ್ದು ಫೋಟೋ ಎಲ್ಲ ಉಂಟು ಅದರಲ್ಲಿ, ಅದನ್ನು ಹೇಳ್ತಿರೋದು ಅವರು ಯಾಲ್ನ ತೋಳು. ಓಕೆ ಅಕ್ಕ ಎಂಕ್ಲೆನ ಇಲ್ಲು ಉಡುಪಿಡ ಅಂದೆ ಬಾರ್ಕೂರು ಕೈತಲ್ಲ ಅಪ್ಪಣೆ ನಿಕ್ಲಿಗೆ ಧನ್ವಿತಾ ಶಿವಕುಮಾರ್ ಸಿ ಹಲೋ ಧನಿದು ಹುಚ್ಚದ ಎಂಕಲ್ನ ಮುಟ್ಟ ಬಾರ್ಕೂರು. ಓಕೆ ಉಡುಪಿ ಬರ್ಕೊಂಡು ಓ ಟೆಂಪಲ್ ಪಿಂಕಿ ಅಕ್ಕ ಬಾರ್ಕೂರು ಟೆಂಪಲ್ ಪಂಡೇರು ಓ ಟೆಂಪಲ್ ಅದು ಎಂಕಲ ಗೊತ್ತುಜಿ ಕರೆಕ್ಟ್. ಬಾರ್ಕೂರು ಬೊಕ್ಕ ಉಚ್ಚಿಲ ಮಹಾಲಿಂಗೇಶ್ವರ ದೇವಸ್ಥಾನ ಅಡೆಗ್ಲ ಪಾರ ಎಪ್ಪೋಡು ಗೊತ್ತುಜಿ ಕರೆಕ್ಟ್. ಅವು ಮಾತು ಅಕ್ಲೇನ ಇಂಚಿನ ಗಾಣಿಗ ಸಂಘ ಪಂದು ಉಂಡು. ಸೊ ಅಕ್ಲನ ಲೆಕ್ಕದಾಗೆ ಮಾತ ಪೋಪುನ ಕುಲದೇವೇರನ ಅಂದುಂಡು ಅಂಚಾದ ಪೋಪುನಿ ಬಂಡೇರು ಎಂಕ್ಲ ಕರೆಕ್ಟ್ ಗೊತ್ತು. ಫಸ್ಟ್ ಟೈಮ್ ಪೋಂದು ಉಪ್ಪುನಿ ನಾನು ಈತಂಡ ಪೋತಿಜಿ ಇನ್ನು ಅಮ್ಮೆ ಆಂಟಿ ದೀಕ್ಷಿತ್ ಆಚಾರ್ಯ ಹಲೋ ಸೆಡ್ಡೆ ತಂಡನಿಗಳೇನ ಥ್ಯಾಂಕ್ ಯು ಹಲೋ ಲತಾ ಡಿಸೋಜ ಅಯ್ಯೋ ದೇವಾ ಬೊಕ್ಕೆಂಚಿನ ಮಸ್ತ್ ಜನ ಕೋಡೆ ಮತ್ತು ವಿಶ್ಮಂತರ್ ವೆಡ್ಡಿಂಗ್ ಆ್ಯನಿವರ್ಸರಿಗೆ ಮಾತ್ರ ಇಲ್ಲ ಥ್ಯಾಂಕ್ ಯು. ಏನು ಕೂಡ ಹಸ್ಬೆಂಡ್ ಒಟ್ಟಿಗೆ ಲೈವ್ಗೆ ಬರೋಡು ನೆಂತೆ ಆರು ಬತ್ತಿನ ಇಜ್ಜಿರು ಆರು ಇದ್ದಾಯ್ತು ಗೊತ್ತಿದ್ದು ಮಸ್ತ್ ದಿನಾಡದ ವೀಡಿಯೋಗೆ ಬರೋಂದೆ ಒಂಚೂರು ನರ್ವಸ್ ಆಪೇರು ಅರೆಡ ಮಸ್ತ್ ಪಂಡೆ ವೀಡಿಯೋಗೆ ಬಲೆ ಮಾರ್ರೆ ಬಲೆ ಆರರ್ಚಿರು. ಸೊ ಮಸ್ತ್ ಜನ ವಿಶ್ ಮಾಡ್ತಾರೆ, ಕಮೆಂಟ್ ವಿಶ್ ಮಾಡ್ತಾರೆ, ಬೊಕ್ಕ ಕೆಲವು ಮೆಸೇಜ್ ವಿಶ್ ಮಾಡ್ತಾರೆ, ಕಾಲ್ ವಿಶ್ ಮಾಡ್ತಾರೆ ಮಾತ್ರ ಇಲ್ಲ ಥ್ಯಾಂಕ್ ಯು. ಬೊಕ್ಕೆಂಚಿನ ಬಿಲೇಟೆಡ್ ವಿಶಸ್ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಗೊತ್ತಾಗ್ಲಿ ಥ್ಯಾಂಕ್ ಯು. ನಂಬರ್ ಕೊರ್ಲೆಗೆ ಏನು ನಂಬರ್? ಹಾಂ ಅಂದ ನಮ್ಮ ಕೇಪಲ ನಮ್ಮನ ಇಲ್ಲದ ದೈವಲ ನಮ್ಮ ನಂಬಿನ ದೇವರು ಕೈ ಬುಡಾಯರು ಅಂದಿಯೇ ಕರೆಕ್ಟ್. ನೈಟ್ ಚಾಟ್ ಅದು ಪಾಡ್ಲಿ ಏರ್ ಮಾರ್ರೆ ಈ ಭಾಷೆಗೆ ಸೈಕೋ ಅದಿಪ್ಪೊಡು ಸೈಕೋನೊಂದು ಸ್ಪೆಲ್ಲಿಂಗ್ ಅಂಚೆನುಂಡು ಸ್ಪೈಜಿತ್ ಎಂಚಿನ ಪಾತ್ರ ಉಳ್ಳಾರು ಮುರುಗೇಶ್ ಶ್ರೀನಿವಾಸ್ ಶಿರೀಷಾ ಓಕೆ ಹಲೋ ಲವ್ ಮ್ಯಾರೇಜ್ ಅಂದೆ ಎಂಕ್ಲೇನ ಲವ್ ಮ್ಯಾರೇಜ್ ಮುರುಗೇಶ್ ಶಿರೀಷಾ ಹಲೋ ಓಕೆ ಸಿಸ್ ಬಾಯ್ ಟೇಕ್ ಕೇರ್. ಓ ಇರೇನ ವೆಡ್ಡಿಂಗ್ ಆ್ಯನಿವರ್ಸರಿನ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಥ್ಯಾಂಕ್ ಯು. ಬರ್ಸ ಉಂಡೆ ಮೂಲ ಜೋರು ಬರ್ಸ ಬರೋದುಂಡು ಇಟ್ಟು ಉಂಟುಂಡು ಬರ್ಸ ಉಂಟುಂಡು ಬರ್ಸ ಉಂಟುಂಡು. ಹಲೋ ಜಗದೀಶ್ ನಿಗ್ಲೇನ ಫೇಸ್ ಇತ್ತೆ ತೋರಾತದು ಜನಲ ಅಂದ್ರೆ ಮಸ್ತ್ ಚೂರ್ಲತ್ತು ಮಸ್ತ್ ತೋರಾತೀನಿ ಯಾರೇತು 42 kg ಇತ್ತೇರೆ ಯಾನ್ಲಾತಿ 40 ಮದನ ಇತ್ತೆ ಫುಲ್ಲು ತೋರಾತೀನಿ. ಹೋಮ್ ಟೂರ್ ಮಾಡಿದ್ದೇನೆ, ಪ್ರೀವಿಯಸ್ ವೀಡಿಯೋಸ್ ನೋಡಿ ಅದರಲ್ಲಿ ಮಾಡಿದ್ದೇನೆ ಹೋಮ್ ಟೂರ್. ನನ್ನ ಹಸ್ಬೆಂಡ್ ಮನೆದು ಹೋಮ್ ಟೂರ್ ಮಾಡಲಿಲ್ಲ, ತಾಯಿ ಮನೆದು ಹೋಮ್ ಟೂರ್ ಮಾಡಿದ್ದೇನೆ ಅಷ್ಟೇ. ಹಸ್ಬೆಂಡ್ ಮನೆದು ಸದ್ಯಕ್ಕೆ ಬೇಡ. ನಲ್ಲಿ ಹೋಗೋದು ವಾರಕ್ಕೊಮ್ಮೆ ಅಲ್ವಾ, ಸೊ ಹಾಗಾಗಿ ಹೋಮ್ ಟೂರ್ ಮಾಡಲಿಕ್ಕೆ ಆಗ್ತಾಯಿಲ್ಲ. ಹೋಮ್ ಟೂರ್ ಮಾಡುವಾಗ ಸ್ವಲ್ಪ ಕ್ಲೀನಾಗಿ ಅದೆಲ್ಲ ಇರಬೇಕಲ್ಲ, ಸೊ ಹಾಗಾಗಿ ಕ್ಲೀನ್ ಮಾಡಲಿಕ್ಕೆ ಪುರ್ಸೋದಿಲ್ಲ. ಸುರೇಶ್ ಹಲೋ ಈರೋಲಿ ಪುನಃ ಯಾನಿತ್ತೆ ಆಫೀಸ್ ಇರಲ್ಲೇ ಪುತ್ತೂರು. ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಕ್ಕ ಕೋಡೆ ಪಂಡ್ರಾಯ್ಸಿ ಥ್ಯಾಂಕ್ ಯು ಸೋ ಮಚ್.
ಶೋಭಿತಾ ಗೌಡ ಹಲೋ. ಮುರುಗೇಶ್ ಊಟ ಆಯ್ತಾ ಸಿಸ್ಟರ್? ಊಟ ಅದೇ ಜ್ಯೂಸ್ ಕೊಡ್ದದ್ದು, ಊಟ ಅಲ್ಲ ಜ್ಯೂಸ್ ಕೊಡ್ದದ್ದು, ಅದೇ ಊಟ ಇವತ್ತು. ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಕ್ಕ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಶೋಭಿತಾ ಗೌಡ. ಕಿಶನ್ ಸಾಂಗ್ ಹೇಳ್ತೀರಾ? ಹಾಂ ಹಾಂ ಜನನಿ ಗೌಡ ಹಲೋ. ಆ ಸಾಂಗಾ? ನಾನು ಹಿಂಗೆ ಹೇಳಿ ಕೇಳಿದ್ದು, ನನಗೆ ಗೊತ್ತಿಲ್ಲ. ನಾನು ಹೇಳಿದ್ರೆ ಇಲ್ಲಿ ಇದ್ದ 62 ಜನ ಇದ್ದಾರೆ, 62 ಜನ ಕೂಡ ಎಸ್ಕೇಪ್ ಆಗ್ಬೋದು ನಾನು ಹೇಳಿದ್ರೆ. ಹೇಳ್ತೀಯ ಸಾಂಗ್? ಇರ್ನ ಇಲ್ಲು ಓಲು ಎನ್ನ ಇಲ್ಲು ಮಾಣಿ ಮಾಣಿಡು. ಹ್ಯಾಪಿ ವೆಡ್ಡಿಂಗ್. ಥ್ಯಾಂಕ್ ಯು ಶ್ವೇತಾ. ಭರತ್ ಬಿರ್ವಾಸ್ ಥ್ಯಾಂಕ್ ಯು. ಶ್ವೇತಾ ಕಬಕ ಹಾಯ್ ಅಕ್ಕ, ಹೌ ಆರ್ ಯು? ಐ ಆಮ್ ಸೂಪರ್. ನೀವು ಹೇಗಿದ್ದೀರಾ? ಪುತ್ತೂರು ಅಲ್ಪ ಅಕ್ಕ ವರ್ಕ್ ಮಾಡ್ತೀನಿ. ಪುತ್ತೂರುಡಾ? ಪುತ್ತೂರು ಬಳುವಾರ್ಡು. ಬಳುವಾರ್ಡು. ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ. ಥ್ಯಾಂಕ್ ಯು ಸವಿತಾ ಪೂಜಾರಿ, ಅಶ್ಮಿತಾ ಪೂಜಾರಿ ಹಲೋ. ಆನಂದ್ ಹಲೋ. ಸೂಪರ್. ನೀವು ಹೇಗಿದ್ದೀರಾ? ರೇಖಾ ಎಸ್ ಥ್ಯಾಂಕ್ ಯು. ಸೋಕ್ ತೋಜರೆ ಮೇಕಪ್ ಮಲ್ದೆ ಅಂಚ ನೀವು ಸೋದು ಬರ್ತೀರಿ ಅಂಚ ಅದು ಮೇಕಪ್ ಇಪ್ಪು ಚೂರು ದಾಲ ಜಾಸ್ತಿ ಅಲ್ಲ ಹೆಚ್ಚು. ಪದ್ಮಾವತಿ ಪಿ ಹಲೋ. ಧನ್ವಿತಾ ಪೂಜಾರಿ ಡಾಲಿ ವ್ಲಾಗ್ಸ್ ಗೊತ್ತುಂಡೆ ಇಜ್ಜೆ ಗೊತ್ತಿಜಿ. ಕ್ಯೂಟಿ ಪಾಯ್ ಕೃಷ್ಣ ಕೊಂಡಾನ ಕೆಸಿ ರೋಡ್ ಹೌ ಆರ್ ಯು? ಕೊಂಡಾನ ಕೆಸಿ ರೋಡ್ ಕೊಂಡಾನದ ಜಾತ್ರೆ ಬತ್ತಿಜರ ಇರಲ್ಲ. ಕೊಂಡಾನದ ಜಾತ್ರೆಗೆ ಪೋಯಿನ ಪಂದು ಪ್ಲ್ಯಾನ್ ಮಾಡೋದಿಲ್ಲ ಇರೋದು ಆಯ್ತಾ. ಅಪ್ಪನ ಗೊತ್ತಿಜು ಒಂಜ ಪೋಯಾರ ಪೋಡಿನಿ ಕೊಂಡಾನ ಜಾತ್ರೆ ಊರು ಗೊತ್ತುಂಡ ತೊಕ್ಕೋಟುದಂಚ ಆಪುನು ಎನ್ನ ಹೊರ ಪೋತೆ ಹೊರ ರಸ್ಸದಿ ಪೋತೆ ನಡೆ ಈರೆ ಒಂಜಿ ಸಾಂಗ್ ಪಲ್ನೆ. ಇರ್ನ ಬರ್ತ್ಡೇ ಎನ್ನ ಬರ್ತ್ಡೇ ಆಂಡು ಮುರಣಿ ಫೆಬ್ರವರಿ ಆಂಡು. ಡೈಲಿ ವ್ಲಾಗ್ ಪಾಡ್ಲೆ ಅವೇ ಟ್ರೈ ಮನ್ಪೆ ಡೈಲಿ ವ್ಲಾಗ್ ಪಾಡ್ರೆ ಅನ್ನು ಬೇಲೆಗ್ಲ ಬರಪೈತೆ ಅಂಚಾದು ತೊಂದರೆ ಅವನು ಪುನಾತೆ ಇಂದೆ ತುಲೆ 10 ಗಂಟೆಗೆ ಆಫೀಸ್ ಬರ್ಪೆ. 10 ಗಂಟೆ ಬತ್ತಂಡ ಬೊಯ್ಯಗ ಐನರಕ್ಕೆ ಪೋಪೆನು ಆಲ್ಮೋಸ್ಟ್ 5 ಗಂಟೆಗೆ ಪೋಪೆ. 5:30 ಇಲ್ಲಲಿಪ್ಪೆ ಬಾಲದೊಟ್ಟಿಗೆ ಒಂಚೂರು ಟೈಮ್ ಸ್ಪೆಂಡ್ ಅನ್ಕೊಡೋದು. ನನ್ನ ಬಾಲದೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಅನ್ಕೊಂಡೇನೆ ವೀಡಿಯೋ ಮಂತ್ ಪಾಡಾತೀನಿ ಕಲ್ದ ದಾಲ ಕಂಟೆಂಟ್ ಇಜ್ಜಂದೆ ಪಾಡಲ್ಲ ಬೋರ್. ಸೊ ಕಂಟೆಂಟ್ ಇಜ್ಜಂದೆ ಮಲ್ತಂಡ ಐಕೊಂದು ಅರ್ಥ ಉಪ್ಪುಜಿ ದಾದಾಂಡಲ ವಿಷಯ ಇತ್ತಂಡ ಪಾಡೋದು. ಇನಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಒಂದು ಸ್ಮಾಲ್ ಸೆಲೆಬ್ರೇಷನ್ ವೀಡಿಯೋ ಪಾಡು ಅವಳು ಒಂತೆ ಪುನ ಬೊಕ್ಕ ಇನ್ನು ಅಮ್ಮನೊಟ್ಟಿಗೆ ಒಂಚು ಕುಕ್ಕು ಕೊಯ್ಯರ ಪೋದಿತ್ತೆ. ಮಂಗನಕ್ಲುಂಡತೆ ನಮ್ಮ ಮಂಕೀಸ್ ಅವು ಕುಕ್ಕುದೆತ್ತದು ಪಾಡೋನು ಎಂಗ್ಲು ಪೆಜ್ಜುನು. ಸೊ ಎಡ್ಡೆ ಫನ್ನಿ ಉಂಡು ವೀಡಿಯೋ ತೂಲೆ ಮಿಸ್ ಮಲ್ಪಂದೆ ಇನ್ನಿತ್ತ ತುಳುತ ಬ್ಲಾಗಡ್ ಅಕ್ಕದಾದ ಉಂಡರ. ಹಾಂ ಹಾಯ್ ಸಿಸೆಂಚುಲ ನವಿಸ್ ಕಿಚನ್ ಏನ್ ಸೂಪರ್ ಹೀರೋಯಿನ್ಸ್ ಎಲ್ಲರೂ. ಅಕ್ಷತಾ ಶೆಟ್ಟಿ ಹಲೋ. ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ, ಸಬ್ಸ್ಕ್ರೈಬ್ ಮಲ್ತೊನ್ನೆ. ಯಾರೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ. ಹಿಂಗೆ ನಂಗೊಂದು ಹಠ ಈ ವಾರದಲ್ಲಿ ಆದರೆ ಆಗಲಿ 25K ಅಂತ. ಮೊನ್ನೆ ಎಳ್ದು ಹೋಯ್ತು ಸಬ್ಸ್ಕ್ರೈಬರ್ಸ್, ಈಗ ಸ್ಲೋ ಆಗ್ತಾ ಇದೆ. ಸೊ ಹಾಗಾಗಿ ಒಮ್ಮೆ ಆಗಲಿ ಅಂತ 25K ಆದರೆ ನನಗೆ ಖುಷಿ. ಮೊನ್ನೆ ಹಸ್ಬೆಂಡ್ನ ಬರ್ತ್ಡೇ ಇತ್ತಲ್ವಾ, ಸೊ ಆವತ್ತೇ 25K ಸೆಲೆಬ್ರೇಷನ್ ಮಾಡಬೇಕಂತ ತುಂಬ ಆಸೆ ಇತ್ತು. ಬಟ್ ಆಗ ಆಗಲಿಲ್ಲ. ಇನ್ನೂ ಕೂಡ 100 ಪೆಂಡಿಗಿತ್ತು. ಯೂಟ್ಯೂಬ್ ಲಿಂಕ್ ಪ್ಲೀಸ್. ಯೂಟ್ಯೂಬ್ ವಿಜಯ್ ಕವಿತಾ ತುಳು ಪಾತೆರ ಕತೆ, ಇಲ್ಲದಿದ್ದರೆ ವಿಜಯ್ ಕವಿತಾ ತುಳು ಟಾಕ್ಸ್ ಅಂತ ಹಾಕಿ ಬರ್ತದೆ. ಅವೇ ನಂಚಿನ ಮಂಕಿಲು ಮರಟು ಕುಲ್ದಿಪ್ಪ ಎನ್ನಂಚಿನ ಯಾನ್ ಮಂಕೆತ್ತು ಅವೆಲ್ಲ ಕಿನಿ ಕಿನ್ನಿ ಮಂಗನ ಮಾತಿತ್ತ ಮಾತ ಅಲ್ಪನೆ ಟೆಂಟ್ ಬಾರ್ಲಕ್ಕ ಉಂಡು ಫುಲ್ ಮರಟ್ಟು ಮಂಗನಕ್ಲೆ ಜಾಸ್ತಿ ತುಂಡು ಗೊತ್ತಿನ ಒಂಜಿರಟ್ಟು ಮಂಗನಕ್ಲತ್ತ ಮಾತ ಈ ಪರಂದು ಕುಕ್ಕುನು ಪೂರ ತಿಂದು ಪಾಡು. ಎಂಕಲ ಎನ್ನ ಕಂಡನಿಲ್ಲಲ್ಲಿ ಕುಕ್ಕುದ ಮರ ಉಂಡ ಇಟ್ಟು ಬಾವಲಿ ತಿಂದು ಪಾಡ್ನು. ಎಂಕಲ ಇಲ್ಲದ ಇಟ್ಟೆ ಮಾನಿಡು ಇದು ಮಂಗೆಲು ಕುಕ್ಕು ತಿಂದು ಪಾಡ್ನು. ಹಾಯ್ ಆಲ್ ಸಂಜೀವ ಶೆಟ್ಟಿ ಅವಿಸ್ ಎವ್ರಿವಾನ್. Monu Karthik Barson, I want to tell you something. Akka, your tradition and your culture are good, so wonderful. Akka, the wedding function, but all the functions are wonderful. Thank you so much. ಹಬ್ಬ ಹೆಂಗೆ ಪಾತ್ರದ ಬಚ್ಚಿದ ಆಲ್ಮೋಸ್ಟ್ ಅರ್ಧ ಗಂಟೆ ನಾನು ಲೈವ್ಗೆ ಬರ್ತದು. ಸೊ ಲೆಫ್ಟ್ ಆವಡ ಇದು ಇನ್ನು ಕ್ವಾಲಿಫಿಕೇಷನ್ ದಾದ ಸಿಸ್ ಇನ್ನು ಕ್ವಾಲಿಫಿಕೇಷನ್ ಡಿಗ್ರಿ ಆಗ್ತಂಡು ಜರ್ನಲಿಸಮ್ ಡಿಗ್ರಿಡ್ ಜರ್ನಲಿಸಮ್ ಜೊತೆ ಆತೇನ ಡಿಗ್ರಿ ಮಾತ್ರ
ಎಂಚಿನ ಬೇಗ ಹಶಿನಿ ಹಲೋ ಮಲ್ಲಿಕಾರ್ಜುನ ಯು ಫ್ರಮ್ ಗಜೇಂದ್ರಾಬಾದ್. ಓಕೆ ಅವೇ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ವಿಜೆ ಕವಿತಾ ವ್ಲಾಗ್ ಚೂರು ಉಂತುಲೆ. ಓಕೆ ಪಲ್ಲೆ ಬರ್ಸ ಉಂಡ ಬರ್ಸ ಜೋರು ಬರೋಂದು ಇತ್ತಂಡು ಇತ್ತೆ ಒಂಚೂರು ಉಂತುದುಂಡು ಇತ್ತೆ ಇಜ್ಜಿ ಬರ್ಸ. ಕಿಶನ್ ಪದ್ಯ ಪನ್ನೆ ರಾಪುಜಿ ಬಂದದು. ಕಿಶನ್ ಓ ಕಿಶನ್ ಸುಮನ ಓಲೇರಿ ಕಿಶನ್ ನೀವು ಫೋನಲ್ಲಿ ಇಟ್ಟಿದ್ದೀರಿ ಪದ್ಯ ಈಗ. ಕಿಶನ್ಗೆ ಸಾಂಗ್ ಹೇಳಿ ಹೇಳಿ ಗಂಟಲು ಅಂತೆ, ಅದಕ್ಕೆ ಫೋನಲ್ಲೇ ಇಟ್ಟಿದ್ದಾರೆ ಈಗ. ಗುಣಾ ಗೌಡ ಬಾಲೆ ದಾದ ಮಲ್ಪಲ್ ಬಾಲೆ ಇಲ್ಲಲ್ ಒಂಜಿ ಸಾಂಗ್ ಪಲ್ನೆ ಯಾನ್ ಸಾಂಗ್ ಮಂಡ ಮುಲ್ಪೆತ್ ನಾ ಯೋಜನೆಲ ಪೋವೇರು. ಸಾರಿ ಯಾನ್ ಸಿಂಗರತ್ ಬರ್ಸ ಉಂಡು ಕಣ್ಣ ಹೈ ಅಶ್ವಿನಿ ಹಲೋ ತನಿ ತುಂಬ ಮುದ್ದು ರಾಕ್ಷಸಿ ಸಾಂಗ್ ಎಂಕ್ ಸಾಂಗ್ ಗೊತ್ತಿಜೆ ಯಾನು ಸಾಂಗ್ ಪನ್ಪುಜಿ. ಸಿಂಗರತ್ ಸಾರಿ ಅಕ್ಷತಾ ಶೆಟ್ಟಿ ಎಂಚೊಲ್ಲರ್ ಯಾನ್ ಸೂಪರ್ ಇದೆ ಎಂಚೊಲ್ಲರ್ ಎನ್ನ ಹೋಮ್ ಒಲ್ಪ ಎನ್ನ ಹೋಮ್ ಒಂಜಿ ಕಣ್ಣರಿಲ್ಲು ಕಬಕ ಅಪ್ಪೆಲ್ಲು ಮಾನಿಡು ಯಾನ್ ಅಡ್ಲ ದಾಯಕ ಅನ್ನೊಂದು ಉಪ್ಪೆ ಪಂಡ ಯಾನ್ ಅಪ್ಪೆಲ್ಲಲ್ಲಿ ಜಾಸ್ತಿ ಇಪ್ಪುನು ಯಾನ್ ಅಲ್ಪರ್ದೆ ಬೇಲೆಗ್ ಬರ್ಪುನು ದಾಯ ಪಂಡ ಎನ್ನ ಬಾಲೆ ಇಲ್ಲಿಯ ಒಂಜರೆ ವರ್ಷ. ಸೊ ಅಂಚಾದ್ ಅಮ್ಮ ಬಾಲೆನ್ ತೂವೊಂದೆರ್ ಮಾಮಿಗ ಬಾಲೆನ್ ತೂವೊನೆರ್ ಆಪುಜಾನ್ ಕೆಲವು ಕೇನುವಾರ್. ಸೊ ಮಾಮಿಗ್ ತೋಟದ ಬೇಲೆ ಮಾತ ಇಪ್ಪುಂಡು ಇಲ್ಲಲ್ ತೋಟ ಉಂಡು ಕಣ್ಣನಿಲ್ಲದ ಅಂಚಾದ್ ಅರೆಗ್ ತೂವೊನೆರ್ ಆಪುಜಿ ತೋಟದ ಪೆತ್ತದ ಬೇಲೆ ಪೂರ ಮಾಮಿ ಮನ್ಪುನು. ಸೊ ಅಂಚಾದ್ ಅರೆಗ್ ತೂವೊನೆರ್ ಆಪುಜಿ ಐಕೆ ನಮ್ಮ ಇಲ್ಲ ಲೇಪರ್ತ ಅಂಚ ಅಮ್ಮನ ಐತಾರೆ ಎನ್ನ ಬಾಲೆನ್ ಕೊಡ್ತೆ ಯಾನ್ ವಾರ ಗೊರ ಎನ್ನ ಕಣ್ಣನಿಲ್ಲಡೆ ಪೋಪುನೆ ಈತೆನ ಡೀಟೇಲ್ಸ್. ಹಲೋ ರಾಮ ಪವನ್ ವಿದ್ಯಾ ಹಲೋ ಶಾಂತ ಪ್ರವೀಣ್ ಮುಲ್ಯ ಹಲೋ ರತ್ನಾವತಿ ಆಚಾರ್ಯ ಕಿಶನ್ ನೇರ್ನ ಮೋನೆ ತೋಜ್ಪಾಯ್ ಎಕಡ್ ತೋಜ್ಪಾಯೆ ಕಿಶನ್ ಮೋನೆ ತುರ್ನಗುಂಡತೆ ಮೋನೆ ತೋಪಂಡದಾಲ ಟ್ಯಾಲೆಂಟ್ ಇಪ್ಪುಜಿ ಆಫ್ ದ ಕ್ಯಾಮರಾ ಮಾತ್ರ ಟ್ಯಾಲೆಂಟ್ ಉಪ್ಪುನು. ಆಂಡೆ ವನಸ್ ಕಜಿಪತ್ತಿ ಯಾನಂದು ಜ್ಯೂಸ್ ಬರ್ತೀನಿ ಅವೇ ವನಸಿನಿ ಓ ನಿಕ್ಲೆಗ್ ಮುಟ್ಟನೆ ಉಲ್ಲರ್ ಎಂಕಲ್ಲ ಕೊಡಾಜೆ. ಓಕೆ ಈ ರೀತಿ ಮುಟ್ಟಡಿತ್ತದ ನೀ ಫಸ್ಟ್ ಆಯ್ದು ಬರ್ತೀನಿ ವ್ಲಾಗ್ಗೆ. ಓಕೆ ಅಶ್ವಿನಿ ಕೊಡಾಜೆ ಎಂಕ್ಲೆನ ಮಾಣಿಡು ಅಪ್ಪೆಲ್ ಮಾಣಿಡು ಗಮ್ಮತ್ ಆ್ಯನಿವರ್ಸರಿ ಹಾಂ ಸಿಂಪಲ್ ಅದು ಗಮ್ಮತ್ ಬಂದ 3 ವರ್ಷದತೆ ಫಸ್ಟ್ದ ವರ್ಷ ಮಾತ್ರ ಫುಲ್ ಗಮ್ಮತ್ ಬಂತಿತ್ತ. ಸೊ ಸೆಕೆಂಡ್ ವರ್ಷಡ್ ಹೊಂತೆ ಗಮ್ಮತ್ ಈ ವರ್ಷ ಅಂತ ಕಮ್ಮಿ ಗಮ್ಮತ್. ಕುಕ್ಕ ಒಲ್ತು ಓ ಕುಕ್ಕು ಚಿಪಂಡ ವೆಲ್ಕಮ್ ಒಂಜನ ಯಾವ ಕುಕ್ಕು ಬೋಡ ನಿಕ್ಲೆಗ್ ಯಾನ್ ತಿಂದ್ರ ನಿಕ್ಲೆಗ್ ಆಸೆ ಅಮ್ಮ ನಿಕ್ಲೆಗ್ ಆಸೆ ಪಾಡ್ಯಾರ ಮಂಜೇಶ್ವರ ಗೊತ್ತುಂಡ ದಾಣೆ ಗೊತ್ತುಂಜಿ ಅದ ನಿಯರ್ ಪ್ಲೇಸ್ ಅತ್ತ ಮಂಜೇಶ್ವರ ಗೊತ್ತುನು. ಕಣ್ಣನಿಲ್ಲ ಕಬಕ್ಕಾಡು ಮೊಬೈಲ್ಗೆ ಬೂಡು ಎಡ್ಡುಂಡು ಮಾರು ಕುಕ್ಕು ಇಂಕ ಮಾತ್ರ ಕುಕ್ಕು ತಿಂದು ಬುಡಿಂಡು ಕಣ್ಣನಿಲ್ಲಡು ಬೆಲ್ಲ ಕುಕ್ಕು ಎಂಕಲಿಲ್ಲದ ಅಲ್ಪ ನೆಕ್ಕರೆ ఒక ಕಾಟು ಪುಳಿ ಕುಕ್ಕು ಉಪ್ಪಾಡು ಕುಕ್ಕು ಸಾಧಾರಣ ಕುಕ್ಕುಂಡು ಇಂಟ್ಲೆ ಅನ್ನ ತಿಂದೊಂದ ನೀ ಕ್ಲಾಸೆ ಮಾಡಿ ಅನ್ನ ಕುಕ್ಕು ತಿನ್ನೊಂದು ವೆಯ್ಟ್ ಬತ್ತೆ ಪುಳಿರ್ತದು ನನ್ನ ಮೋನೆಲ್ಲ ಪುಳಿರ್ತದು ತುಳಿಜಿ ಸೀಪೆಣ್ಣು ಓನಿ ಕುದರ್ ಬಂಡೇರು ಮಾರ ಓಚ್ ಕುಕ್ಕು ತಿಂದ ಪ್ರಾಬ್ಲಮ್ ಇದ್ರೆ ಕೂಲಿ ಹಿಡ್ದಿಕೊಂಡು ಆಯ್ತಾ. ವ್ಲಾಗ್ ತಾನೆ ಪಾಡುಜಾರು ವ್ಲಾಗ್ ಪಂಡೈತೆ ಮೊಬೈಲ್
ಸಮಜ್ಜಿ ಸ್ಟೋರೇಜ್ ಉಂಡು ಆಲ್ಮೋಸ್ಟ್ 50 GB ತನ ಸ್ಟೋರೇಜ್ ಉಂಡು. ವ್ಲಾಗ್ ಪಾಡ್ಯರೆಗೆ ಮೊಬೈಲ್ ನೋಡತ್ತೆ ಕ್ಯಾಮರಾ ಹ್ಯಾಂಗ್ ಆಪುಂಡು ಅವು ಇದು ಅಪ್ಡೇಟ್ ವರ್ಷನ್ ಬೈದನು ಗೊತ್ತಾಂಡೆ ಮೊಬೈಲ್ ಏ ಪ್ಯಾನ್ ಅಪ್ಡೇಟ್ ಮಲ್ತೆ ಸೊ ಅವೆಡ್ದು ಬೊಕ್ಕ ಇನ್ನು ಕ್ಯಾಮರಾ ಅಪ್ಡೇಟ್ ಆತಜಿ ಕ್ಯಾಮರಾ ಹ್ಯಾಂಗ್ ಆಪುಂಡು ಫುಲ್ಲು ಒಂಜಿ ಚೂರು ವೀಡಿಯೋ ಲಾಂಗ್ ಮಂತನ ಕೂಡಲೇ ಫುಲ್ ಹ್ಯಾಂಗ್ ಆಪುಂಡು ಅಂಚದು ಉದಸ್ಸಿನ ಅದು ಉಪ್ಪುಂಡು ವೀಡಿಯೋ ಮನ್ಪೇನು ಉದಸ್ಸಿನ ಆಪುಂಡು ಅಂಚಾನಂಗ. ಸೊ ಹೊಸ ಮೊಬೈಲ್ ಮತ್ತೆ ಟೆಂಚನ್ ಡೈಲಿ ವ್ಲಾಗ್ ಪಾಡ್ರೆ ಆಪುಜಿ ನಾಂಡಲ್ಲ ಆಯ್ನದು ಟ್ರೈ ಮಲ್ತೊಂದುಪ್ಪೆ. ಈಗ ಕಂಟೆಂಟ್ಲ ಬೋಡತೆ ಪಾಡು ಖಂಡಿತ ಪಾಡು ಮಸ್ತ್ ಜನ ಪಂಡರು ಡೈಲಿ ವ್ಲಾಗ್ ಪಾಡ್ಯಾರೆ ಪಾಡು ಎಡ್ಡೆಟ್ಲ ಪಾಡುವೆ ಕುಕ್ಕು ಶೋಕುಂಡ ಪುಳಿ ಉಂಡು ಅವೇ ಕುಕ್ಕು ಪುಳಿ ಇತ್ತದನ್ನ ಎಲ್ಲ ಪುಳಿ ಇತ್ತದೆ ಒನಸ ಆಂಡಿ ಹೋ ಕುಕ್ಕು ಪುದರ್ದ ಅದು ಕುಕ್ಕುದ ಪುದರ್ ಸತ್ಯ ಗೊತ್ತಿರ್ತದೆ ಅದನ್ನ ಪಂಡೇರು ಆಯಕ್ಕ ಬಾರಿ ಫೈನ್ ಕೂಲಿ ತಿಕ್ಕೊಂಡು ಬಾಲ್ಯದ ನಾಮಕರಣ ಅಂಡ ಪುದರ್ದದ ಬಾಲ್ಯದ ನಾಮಕರಣ ಅದು ಬರ್ಡ್ ಎಲ್ಲ ಆತಂಡು ರಿಯಾನ್ಶಿ ಪುದರ್ ಅಲ್ಲಿ 5 ವರ್ಷ ಇತ್ತೆ. ಹಾಯಕ್ಕ ವನಸಾಂಡ್ ಹಾಯಕ್ಕ ಪ್ರಿಯಾ ಪೂಜಾರಿ ಹಲೋ ಬಬಿತಾ ಸಾಲ್ಯನ್ ಹಲೋ ಕ್ವೆಶನ್ ಪೂರ ದಾನಕ್ಕೇನು ಸರ್ ಪಂಡತೆ ವ್ಲಾಗೇ ಮನ್ಪುನಿನ ತುಲೆ ಇತ್ತೆತ್ತೆ ಒಂಜಿ ವ್ಲಾಗ್ಡ್ ಬೊರ್ಚಾರು ಒಂಜೊಂಜಿ ವ್ಲಾಗ್ಡ್ ಮೂಜಿ ದಿನತ್ತ ವಿಷಯ ಪುಂಡು. ಸೊ ಐತೆ ನಡುಟ್ಟು ಕ್ವೆಶನ್ ಕೇನೇರನ್ನೇ ದಿಜ್ಜಿ ಇತ್ತೆ ನನ್ನ ಕೇನೋಡು ಮಸ್ತ್ ಜನ ಪಂಡರು ಕ್ವೆಶನ್ ಕೇಳ್ನೆ ಪಂದು ಖಂಡಿತ ಕೇನ್ಬೆ ಕಂಪ್ಲೀಟ್ ಇನ್ನಿತ ವ್ಲಾಗ್ ಮಾತ್ರ ಇಜ್ಜಿ ಕ್ವೆಶನ್ ತುಕ್ಕ ಎಲ್ಲರ ತುಕ್ಕದ ನನ್ನ ಫ್ರೆಶ್ ವ್ಲಾಗ್ ನನ್ನ ಇನ್ನಿರ್ದು ಬೊಕ್ಕ ಫ್ರೆಶ್ ವ್ಲಾಗ್. ಸೊ ಐಟ್ ಕೇನೇರ ಟ್ರೈ ಮನ್ಪೆ ಓಕೆನಾ ಹಿಂಗೆ ಮರತ್ತಿ ಹೋಗ್ಬಿಡು ಬೊಕ್ಕ ಹಿಂಗೆ ಅವೇ ಪ್ರಾಬ್ಲಮ್ ಇದಾದ ನನಗೆಲ್ಲ ಪಂಡು ತುಪ್ಪೆ ಹಿಂಗೆ ಎಲ್ಲದಾನೆ ಮರತ್ತು ಹೋಗ್ಬಿಡು ಎಂತ ಮದು ಗ್ರತಾಂಶ್ ಶ್ರುತಿ ಪ್ರಮೋದ್ ಹೆಲೋ ಗ್ರತಾಂಶ್ಗೆ ಹಾಯ್ ಪಲ್ಲೆ ಏನ ಮಗೇನಾ ಓಕೆ ಗ್ರತಾಂಶ್ ಹಾಯ್ ಹಲೋ ಇಂಚೊಲ್ಲರು ಇಂಕ್ ದಾದಯ ಈ ನಮ್ಮನೆ ಇತ್ತೆ ಫ್ರಾಡ್ ಕಾಲ್ ಪಿರ ಶುರುವಾಣ ಅಂದು ಎಕ್ಕಾಂಚು ಕಾಲ್ ಬರೋದುಂಡು ಕಾಲ್ ಶುರುವಾಣ ರತ್ನಾವತಿ ಆಚಾರ್ಯ ಬಾಯ್ ಯಾಲ ಆಲ್ಮೋಸ್ಟ್ ಏತು 37 ನಿಮಿಷ ಅಂಡು ನಾನು ಯಾಲ ಲೆಫ್ಟ್ ಆಪನು ಸುರಕ್ಷಾ ಹಲೋ ಹರಿಚಂದ್ರ ಹಲೋ ಹಾಯ್ ಯಾತು ಆತ ಇದು ಉಜಿರೆಗೆ ಬರತ್ತಂಡು ಆ್ಯಕ್ಚುಲಿ ಉಜಿರೆಗೆ ಪೋಲೆ ಬಂದಿತ್ತೇರು ಒಂಜಿ ಆ್ಯಂಕರಿಂಗ್ ಶೂಟ್ ಇತ್ತಂಡು ಏನೇನು ಚಾಣ್ ಕ್ಯಾನ್ಸಲ್ ಅನ್ಪೈನು ಈಜನ ಉಜಿರೆ ಬರತ್ತಂಡು ಬಾಯ್ ಅಕ್ಕ ಬಾಯ್ ಓಕೆ ಯಾಲ್ಲ ಲೆಫ್ಟ್ ಆಪನು ಮಸ್ತ್ ಥ್ಯಾಂಕ್ಸ್ ಇದು ಗೊತ್ತೇ ನೋಟಿಗಿತ್ತದು ಕೆಲವೊಂಜಿ ಕ್ವಶನ್ಸ್ ಮಾತ ಕೇಂಡರು ಕಬಕ್ಕಡ್ ಬರ್ಸ ಉಂಡಿ ಇತ್ತೆ ಆನೆಪ್ಪುನ ಇತ್ತೆ ಪುತ್ತೂರುಡು ಮುಲ್ಪ ಬರ್ಸ ಇಜ್ಜಿ ಒಂತೆ ಕಮ್ಮಿ ಆಗಲು ಆ್ಯಕ್ಚುಲಿ ಅದು ಗೊತ್ತಾ ಒಂದು ವಿಷಯ ಪಂಡ ಬೊಕ್ಕ ಲೆಫ್ಟ್ ಆಪ್ಯಾನ ಇನಿ ಬೊಲ್ಪುಗು ಏನು ಕೋಡೆ ಹಸ್ಬೆಂಡ್ ಇಲ್ಲಡೆ ಹೋದಿತ್ತೆ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಂತ ಅಂಚೆ ಅದು ಹೋಗ್ತೀನಿ ಕೋಡೆ ಇನಿ ಬೊಲ್ಪುಗು ಇಲ್ಲಾಗ ಬರ್ತೀನ ಮಾಣಿಗೆ ಬಂದಾಗ ಈ ಕೊಡಾಜೆ ಮುಟ ಬರ್ಸ ಇಜ್ಜನು ಕೊಡಾಜೆಡು ಬಂದಾಗ ಜೋರು ಬರ್ಸ ಲಚ್ಚು ರೈನ್ ಕೊಟ್ಟು ಪಾರ್ದಿತ್ತೆ ಅಂಡೆಲ್ಲ ಬರ್ಸಾಗ ಬೊಕ್ಕ ಬೇರೆ ಪಾಯರ ಆಯ್ಚಿ ಅಲ್ಪ ಬೊಕ್ಕ ರಿಕ್ಷಾ ಅಂತ ಹೋಗ್ತೀನಿ ನಮ್ಮನೆ ಬರ್ಸೆತ್ತೇನೆ ಮಾರ್ನಿಂಗ್ ಅವನ ಬೇಲೆಗೆ ಪೋನಾಗ ಓಡೆಗಣ ಪೋನಾಗ ಜಾಸ್ತಿ ಆಯ್ತಾ ಬರ್ಸ ಇತ್ತು ಪೂರ ನಿಜವಾದಿ ಮಧ್ಯಾಹ್ನ ಮಧ್ಯಾಹ್ನ 1 ಗಂಟೆ 2 ಗಂಟೆ ಪೂರ ಟೈಮ್ ಉಂಡು ಜೋರು ಬರ್ಸ ಬರೋಡು ಅಪ್ಪಗಂಡು ಏರ್ಲ ಆತು ಪಿದೆ ಪೂಪುಜೇರತ್ತ ಇಂದು ನಮ್ಮ ಬೇಲೆಗೆ ಪಿದಾಡ್ನಾಗ ಬೊಕ್ಕೊಂಜಿ ಬೇಲೆಗೆ ಇಲ್ಲಿ ಬೇಲೆದು ಇಲ್ಲಡೆ ಪೋನಾಗ ಬರ್ಸ ಹಾರ್ಕೊಂಡು ಬೆಚ್ಚಾಪುಂಡು. ಹಾಯ್ ಅನ್ಮಿತ್ ಅನುಪಮಾ ಜುಟ್ಕೋ ಲುಕಿಂಗ್ ಪ್ರಿಟಿ ಥ್ಯಾಂಕ್ ಯು. ರತ್ನಾವತಿ ಆಚಾರ್ಯ ಇರು ಹುಷಾರಾದ ಉಪ್ಪುಲೆ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಟು ಅಕ್ಕ ಮೇ ಲೈಫ್ ಲಾಂಗ್ ಆ್ಯಂಡ್ ಹೆಲ್ದಿ ಥ್ಯಾಂಕ್ ಯು ಸೋ ಮಚ್ ವೆಂಕಟ್ ಬಿಲೇಟೆಡ್ ಹ್ಯಾಪಿ ಥ್ಯಾಂಕ್ ಯು ಅಶ್ವಿತಾ ಥ್ಯಾಂಕ್ ಯು ಲವ್ಲಿ ಬಸ್ಸು ಇಷ್ಟೊತ್ತು ನನ್ನ ಜೊತೆ ಇದ್ರಿ ಒಂದಷ್ಟು ಕ್ವಶನ್ಸ್ ಕೇಳಿದ್ರಿ ಮತ್ತು ವ್ಲಾಗ್ ಎಲ್ಲ ಮಿಸ್ ಮಾಡದೆ ನೋಡಿ ಎಲ್ಲರೂ ಕೂಡ ಮತ್ತು ಯಾರೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಇನ್ನೊಂದು ಸಲ ವ್ಲಾಗ್ ಲೈವಲ್ಲಿ ಸಿಗುವ ಓಕೆನಾ ಬಾಯ್.